ಅಂದ್ ಮೊಬೈಲ್ ತಿತ್ತು ಹೊಡ್ಚಿಯಾ పెట్టుకొడతాను. ವಿಘ್ನೇಶ್ ಹಾಯ್. ಗುಡ್ ಮಾರ್ನಿಂಗ್, ವೆರಿ ಗುಡ್ ಮಾರ್ನಿಂಗ್. ಅಶ್ವಿನಿಕಾ ಹಾಯ್. ಚಾಂಡೆ ದಾದ ತಿಂಡಿ. ಫಸ್ಟ್ ಲೈಕ್, ಥ್ಯಾಂಕ್ ಯು ಸೋ ಮಚ್. ಚಾಂಡೆ ಚಾ ಅಂಡ್ ನೆಟ್ವರ್ಕ್ ಇಚ್ಚಿ ಒಂದು ఇంట్లోకి మోడాకున్నట్టు మాట నెట్వర్క్ ఇచ్చేరు ఇట్లా. తిండి చపాతి. ಹಾಯ್ ಟ್ರಾವೆಲ್ ಆಫ್ ತುಳುನಾಡು. ಹಾಯ್ ಹಾಯ್. ಚಾವರ್ಯಾರೆ ದಾದ ತಿಂಡಿ ಯಾನ್ ಪರವೊಂದಿಲ್ಲ ಅಂದೆ ಎನ್ನಾಂಡು ಜಸ್ಟ್ ಇತ್ತಾಯನ ವಯರು ಕಾಫಿಂಗ್. ವಾಟ್ ಹ್ಯಾಪನ್ಡ್? ಕೋಲ್ಡ್ ಫೀವರ್ ಪೂರ. ಐ ಆಮ್ ಗುಣನಾಥ್ ಫ್ರಮ್ ಓಲ್ತು ದುಬೈದ. ದಿವ್ಯಾ ಹಾಯ್ ಪಂತ್ರ ಹಲೋ. ಕೇನುಜಿ ಗುಂಡಿ ವಾಯ್ಸ್ ದೊಣ್ಣೆ ಮತ್ತು ಬ್ಯಾನಿಂಕ್ ಶೀತಾತಂಡ ಅಂಚನೆ ಜ್ವರ ಅಂತ ಲೈಟ್ ಬರೋನುಂಡು. ಸೇಮ್ ಪಿಂಚ್. ಓಕೆ. ಯಾತ್ರಿ ಗೋಪಿ ಹಾಯ್ ಆಂಟಿ. ಹಲೋ ಅಂಕಲ್. ಏಯ್ ಸಂಧ್ಯಾ ಹಾಯ್ ಅಕ್ಕ. ಹಲೋ ದಿವ್ಯಾ. ಚಾಂಡ ಚಾಂಡಿ ಇರ್ನಂಡೆ. ಚಾಂಡನ್ನ. ಓ ನಮಸ್ತೆ ಮೇಡಮ್. ನಮಸ್ತೆ. ಭಾಳ ದಿನಗಳ ನಂತರ ಲೈವಿಗೆ ಬಂದಿದ್ದೀರಿ. ನಿಮಗೆ ಸ್ವಾಗತ ನಿರ್ಮಲಾ ಮೇಡಮ್. ಸ್ಪೀಕ್ ಲೌಡ್ಲಿ. ಓಕೆ ಓಕೆ. ಚಾಂಡ ಗೋಳಿ ಬಜ್ಜಿ ಇರಿಗಿದಾದ ಎಂಕ್ ಚಪಾತಿ ಬರ್ಸ ಬರೋನುಂಡ ಇಜ್ಜಿ ಬರೋನಿಜ್ಜಿ ಮೋಡಾತಂಡು. ಹಸ್ಬೆಂಡ್ ನೋಡ್ಲೇರು. ಹಸ್ಬೆಂಡ್ ಬೇಲೆ ಅರ್ನ ಕಂಟಿನ್ಯೂಸ್ ಬೇಲೆ. ಬಿಕಾಸ್ ಐ ಆಮ್ ಫ್ರೀ ನಾವು ಅಮ್ಮ ಮನೆ ಇದ್ದೀನಿ ಅದಕ್ಕೆ. ಓಕೆ ಓಕೆ. ನಿಮ್ಮದು ಲೈವ್ ಇಲ್ಲವಾ? ಸಾರಿ ನೋ. ಓಕೆ ಓಕೆ. ಕಾನ್ಸೆಪ್ಟ್ ಟೀಮ್ ಹಾಯ್ ಪಂತೇರ್ ಹಲೋ. ಚಾಂಡೆ ಅಂಡೆ ಚಾಕೆಂದರೆ ಚಾಂಡ್ ಇರ್ನಂಡ. ಹ್ಯಾಡ್ ಯುವರ್ ಬ್ರೇಕ್ಫಾಸ್ಟ್? ಎಸ್ ಚಪಾತಿ. ನಮ್ಮದು ಲೇಟ್. ಹೌದಾ, ನಾನು ಇವತ್ತೇ ಬೇಗ ಬಂದದ್ದು, ಇಲ್ಲದೆ ಸಂಜೆ ಆಗ್ತದೆ ಅಂತ 6 ಕೆಲಸ ಇರ್ತದೆ. ಇವತ್ತು ಫ್ರೀ ಇದ್ದೇನೆ. ಸ್ವಲ್ಪ ಫ್ರೀ ಇರುವಾಗ ಹುಷಾರಿಲ್ಲ ಮಾರೆ. ಜ್ವರ ಬಂದಿದೆ. ಜ್ವರ ಮತ್ತು ಶೀತ ಎಲ್ಲ ಆಗಿದೆ. ಎಲ್ಲ ಮಾರೆ ಎಲ್ಲ ಆ್ಯಂಕರಿಂಗ್ ಕೊಡಿ ನಾನು ಗೊತ್ತಿಚ್ಚಿ ಮೆಂಬರ್ಶಿಪ್ ಜಾಯ್ನ್ ಆಗಿ ಮೆಂಬರ್ಶಿಪ್ಗೆ ಪಂಡ ಬರೋ ಬ್ಯಾನೆ ಕಫಾತನು ಯಾನೇನು ಮಲ್ತೀನಿ ಪಂಡ ಪೇರು ಒಂಚೂರು ಕಮ್ಮಿ ಆತನು ಕನ್ಪುನ ಪೇರು ಕನ್ನಡ ಇಂಕ್ಲೆ ವೇಸ್ಟ್ ಆಗ್ಬಿಡ ಪೇರು ಕನ್ನಪುನ ಇಜ್ಜಿ ಯಾನು ಚಾ ಪರ್ದು ಅಭ್ಯಾಸ ಅದು ಇಂಕ್ ಯಾನ್ ಪೇರ್ದ ಪುಡಿ ಪರ್ಪುನು ಅವು ಪೇರ್ದ ಪುಡಿ ಪರ್ದು ಕಫಾತನು ಇಂಕ್ ಪರ್ನಗೋದ ಜಿತ್ತೆ ಎಫೆಕ್ಟ್ ಅವನುಂಡು.
ಹಾಯ್ ಅಕ್ಕುಮ ಎಂಚೊಲ್ಲರು ಹುಷಾರ್ಲೆ ಮಸ್ತ್ ಸಮಯ ಲೈವ್ ಬರಂದೆ ದಾನಿ ಬೆಚ್ಚ ಬೆಚ್ಚ ನೀರು ಪರ್ಲೆ ಅಕ್ಕ ಸರಿ ಯಾನವರ ಪರ್ದಂಡು ಕಂಡದ ಇನ್ಯಾನು ಚಾನೆ ಬರ್ತಿಜಿ ಖಾಲಿ ಕಣ್ಣಚಿ ಬನ್ನ ಬೇರೆ ಬರ್ತಿಜಿ ನೆಟ್ವರ್ಕ್ ಇಟ್ಸ್ ಮಾರ್ನಿಂಗ್ ಪಡ್ದ ಚಾಂಡ್ ಕಫ ಜಾಸ್ತಿ ಅಂದು ಜಾಸ್ತಿ ಅಪ್ಪ ಕಫ ಐಬ್ರೋಸ್ ಸೂಪರ್ಗೆ ಐಬ್ರೋಸ್ ಮಾಲ್ದಿಜ್ ಮಾರೆ ಸಮಯ ಐಬ್ರೋ ಮಲ್ಪಂದ ಸುಮಾರು ಟೈಮ್ ಅಂಡ್ ಐಬ್ರೋ ಮಲ್ಪೋಡು ಎಂಕೆಲ್ಲ ಅವೇ ಒಂಥರ ತೋಜೊಂಡು ನೆಟ್ಟೊಬ್ಬರು ಬೈದನು ದಿ ಮಸ್ತ್ ಬೋದು ಮಾತೆರ್ನಲ್ಲ ಚಾಂಡ ದಾದ ತಿಂಡಿ ಮಾತೆರೆಗ್ಲ ಎಪ್ಪದ್ರ ಹೊರಡ್ಚಿಯ ಮೊಬೈಲ್ ಬರ್ತಿತ್ತು ಹೊರಡ್ಚಿ ಈಗ ಒರ್ತಿ ಇಷ್ಟನಾ ಜಾಯಿಂಟ್ ಫ್ಯಾಮಿಲಿ ಇಷ್ಟನಾ ಕೆಲವರ ಒರ್ತಿ ಇಷ್ಟ ಆಪುನಿ ಕೆಲವರ ಜಾಯಿಂಟ್ ಫ್ಯಾಮಿಲಿ ಇಷ್ಟ ಆಪುನಿ ದಾದಂತ ರಡ್ಲೆ ಇಷ್ಟನೇ ಕೆಲವರ ಬೇಜಾರನ್ನಾಗ ಒರ್ತಿ ಎಪ್ಪುಗನ್ನ ಆಪುನಿ ಕೆಲವರ ಜಾಯಿಂಟ್ ಫ್ಯಾಮಿಲಿ ಎಡ್ಡಾಪುನಿ ಬಟ್ ಮೋಸ್ಟ್ ಜಾಯಿಂಟ್ ಫ್ಯಾಮಿಲಿ ಎಡ್ಡಾಪುನಿ ನಾನು ಪುಚ್ಚನ್ ದೋಚ್ ಪೌಜನಿಕ್ಲಿ ಎನ್ನ ಗುಂಡ ಸಹಿತನ ತೊಂಜಿ ಸಾರಿ ಅಕ್ಕು ಯಾನ ಅಜ್ಜಿಲ್ಲಾಡಿತ್ತೆ ಓಕೆ ಈರ್ಯಾತ ಇಂಕ ಪನ್ನ ಜಾರಿಗೆ ಗಟ್ಟದಲ್ಪ ಇಲ್ಲೊಂದು ಇರ್ನಾನತ ಈ ಜಪ್ಪು ಅಣ್ಣ ಜಪ್ಪು ಪಕ್ಕಡಿಜಿ ನನ್ನ ಮೊಬೈಲ್ ಕಿತ್ತು ಬರುಚಿ ಅಂಗಡಿ ಪೂರ ದೂರನ ಅಲ್ಪ ಅಂದು ಅಂಗಡಿ ಪೂರ ದೂರ ಮಸ್ತ್ ಇಜಿ ನಿತ್ಯ ಹೋದ್ ಮೆಡಿಕಲ್ ಡೇನ್ ಮರ್ದ ಬತ್ತಾರ್ಪೇನೆ ಇತ್ತ ಮೇರೆ ಬೆಲೆ ಹೊತ್ತೀರಿ ನಾನು ಬಯ್ಯ ಹಣ್ಣಿಗೆ ಮಾತ್ರ ಎಂಕಿನಿ ಕಮ್ಮಿ ಅವಡೆ ಮಾತ್ರೆಗೆ ತೊಂದು ಇಜಿನೆಲ್ಲ ಆ್ಯಂಕರಿಂಗ್ ಮನ್ಪರ ಬಂಗಾಪು ಔಟ್ಸೈಡ್ ಪೋರಣ್ಣ ಅಂಚ ಬೊಕ್ಕ ದಾನೆ ಏರ್ಲ ಇಜ್ಜರ ಇಷ್ಟೊಂದು ಲೇಟ್ ಪಾಡಿಯ ನಂದು ಕಾಂಡೆ ಚಪಾತಿ ಮಾತ ಮಲ್ಪರೆತ್ತ ನಂಚ ಲೇಟ್ ಅನ್ನ ಪೋಸ್ಟ್ ಪಾಡ್ನ ಸ್ಟೀಮ್ ದೇದನ್ಲಕ್ಕ ಓಕೆ ವಿಕ್ಸ್ ಲಕ್ಕ ಅಲ್ಲಿ ತಂದು ಮಾರೆ ಏನಲ್ಪು ಓ ಶಾಟ್ ಮಾಮಿ ಪೋದಿತ್ತಿರ್ತ ಬಂತೊಲಿ ನೆನಪೆ ಆಯ್ತು ಹ್ಯಾಪಿ ಸಂಡೇ ಓಕೆ ಸೇಮ್ ಟು ಯು ಜಾರಿಗೆ ಗಟ್ಟೆದಲ್ಪ ಅತ್ತಿಯೆ ಒಂತೆ ಇಂಚಿ ಬರುಂಡು ಎಂಕ್ಲೆನ ಓರ್ತ ಪುದರ್ ಈನ ಕಲ್ಲೊಳ್ಳಿಯ ಏನು ಕಲ್ಲೊಳ್ಳಿ ಎಂಕ ಉಪುರ ಪುದರೇಕೆ ಎಂದಿಚ್ಚಾನೆ ನೀ ಫಸ್ಟ್ ನಿಂಗಲ್ ಪನ್ಪುನಕ್ಕೆ ಎನ್ನ ನನ್ನ ಪ್ರೊನೌನ್ಸಿಯೇಷನ್ ತಪ್ಪಣ್ಣ ಸಾರಿ ಅಕ್ಷಿತಾ ಪನ್ಪುನ ಹಾಯ್ ಅಕ್ಕ ಪಂತೆರ ಹಲೋ ನಿಕ್ಕೇನು ಆಪುಣವರ ಪನ ಇಂಜು ಅಂಜು ಈನ ಮ್ಯಾರೇಜ್ ಓಲಿಯಾ ಅಕ್ಕ ವಾ ವೈ ಲೈಫ್ ಶೋಕ್ ಬಿಫೋರ್ ಆಫ್ಟರ್ ಮದಿಮೆ ಆಯ್ಬೋಕ ಬಿಫೋರ್ ಶೋಕ ಆಫ್ಟರ್ ಶೋಕ ಅಂದಕ್ಕೆ ಏನೊಂದು ಇಪ್ಪನ ಮೋಸ್ಟ್ಲಿ ಯಾರು ಮೆಸೇಜ್ ಏನೇನೋ ಮಿಸ್ಟೇಕ್ ಬಿಫೋರ್ ಏ ಶೋಕ್ ಎಂಜಾಯ್ ಮಾಡ್ತಾರೆ ಅಮ್ಮನಿಲ್ಲ ಶೋಕ್ ಮನಸ್ಸು ಮಲ್ಪೊಲಿ ಮೊಬೈಲ್ ಹೊತ್ತಲ್ಲಿ ಇಜ್ಜೆ ಪೊಲಿಸಿ ಅಂಡ್ ಹಸ್ಬೆಂಡ್ ಇಲ್ಲ ಬದಿಬೋಕ ಮಸ್ತ್ ಜವಾಬ್ದಾರಿ ಬರ್ಪುಣ್ಣತ ಮನೆ ಬಂದ ಕುಲ್ಲರ ಆಪುಜಿ ನಾನ ಮಲ್ಪಂದ ಆಪುಜಿ ಫ್ರೀ ಆಯ್ಪುಜಿ ಅಂಚ ತಿಂಡಿ ತಿಂದಾರ ಅಕ್ಕ ತಿಂಡಿ ತಿಂದ ಚಪಾತಿ ಎಂಕ್ ನಮಸ್ತೆ ಎಲ್ಲರಿಗೂ ನಮಸ್ತೆ ಪ್ರಸಾದ್ರವರೇ ಹಾಯ್ ಎಂಚೊಲ್ಲಾರು ಹಾಂ ಸದ್ಯಕ್ಕೆ ತುಲೆಂತೆ ಶೀತ ಉಂಡು ಜ್ವರ ಉಂಡು ಪೂರಲ ಉಂಡು ಒಯ್ದಿಲ್ಲ ಚಾಂಡ ಚಾಂಡ್ ಅಕ್ಕ ಎಂಚೊಲ್ಲಾರು
ತುಲೆ ಸದ್ಯಗಿಂಚೊಲ್ಲೆ ಹುಷಾರ್ಲೆ ಇರ್ನಾಲ ಕ್ಯಾಟ್ದ ಕಾನ್ವರ್ಜೇಷನ್ ಶೋ ಕೊಂಡು ಅಂದೆ ತರಟಿ ಪೋಯಲು ತವಂತ ಬರ್ತೇವೆ ಕೂಡ ಇಡರ್ಪಲ್ ಇನಿ ಬೇಗನೆ ಬೇಜಾರತ್ತೆ ಬೈದಾರತ್ತೆ ಲೈವ್ಗೆ ಅಂದೆ ನಿದಾಲ ಬೇಲಿಜ್ತಲೆ ಇನಿ ಸಂಡೆ ಸಂಡೆ ಒಡೆಗಾಂಡ ಪೋರೆಕೊಂಡು ಇಂದಾಲ ಬೇಲಿಜ್ಜಿ ಇತ್ತನೆಲ್ಲ ಏನು ಪೋವ ಎಂಕ್ ಶೀತ ಜ್ವರ ಪೂರ ಸ್ಟಾರ್ಟ್ ಆಯ್ತು ನಂಚದು ಒಂಚೂರು ರೆಸ್ಟ್ ಮಾಡ್ಕೊ ಬಂದು ಎಲ್ಲೆ ಕೂಡ ಬೇರೆ ಒಂದು ಬೊಕ್ಕ ಮಿಸ್ ಯು ಗುಂಡ ದಮ್ಮ ನೆನಪು ಮಲ್ಪುರ್ಚಿ ಎಂಕೊಲ್ಲಿ ಏತು ಮಂಗ ಬತ್ತ ಅಂದ್ಬಂಡ ಒರಿಪಾಯ ಮಸ್ತ್ ಮಂಗ ಬತ್ತ ಇರೇನ ಮಾಮಿ ಒಲ್ಲೆರಕ್ಕ ಮಾಮಿ ಬೇಲೆ ಒತ್ತೇರು ಬಲೆ ಬಲೆ ಲೈಕ್ ಕೊರ್ಲೆ ಲೈವ್ಗೆ ಎಸ್ ಲೈಕ್ ಕೊರ್ಲೆ ಅನುಪಮ್ಮ ಹಾಯಕ್ಕ ಪಂತರ್ ಹಲೋ ಹುಷಾರಿಜ್ಜಿಡ ಮರ್ದಗೆ ಪೋಲಕ್ಕ ಆರೂರ್ದ ಮರ್ದ ಎಡ್ಡಾಪುಂಡು ಆರೂರು ಓಲ್ ಮರೆ ಇಂಕು ಗೊತ್ತಿಜ್ಜತ್ತ ಓಲೊಂದು ಅನ್ನಿತ ಮರ್ದಗೆ ಆರೂರು ಬರೋಡ ಓಲ್ ಮರೆ ಥ್ಯಾಂಕ್ ಯು ಸೋ ಮಚ್ ವಿಘ್ನೇಶ್ ಮೆಂಬರ್ಶಿಪ್ ಮಾಡಿದ್ದಕ್ಕಾಗಿ ಯಾನೇ ಚೆನ್ನಾಗಿ ಪಂತ ಮೆಂಬರ್ಶಿಪ್ ಮಲ್ಪಲ್ಲಿ ಬಂದು ಏರ್ಲ ಮಂದಿ ಸರ್ ಸೊ ವಿಘ್ನೇಶ್ ಇತ್ತ ಇನಿ ಮಂದಿರ ಇತ್ತ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟು ಬೈಲೂರು ಆರೂರು ಕ್ಲಿನಿಕ್ ಓಲಿಯೋ ಹೆಂಗೆ ಗೊತ್ತಿಜ್ಜಿ ಓನಂದು ಆರೂರು ಕ್ಲಿನಿಕ್ ಹೋಗಿ ಗುರುಕೃಪಕಿಯಿಂದ ನೆಕ್ಸ್ಟ್ ನರ್ಸಿಂಗ್ ಹೋಮ್ಗೆ ಅಂದ ಬೊಕ್ಕು ನಿಟ್ಟ ಆಸ್ಪತ್ರೆ ಉಂಡು ಅವಿನ ಮುಂಡ ಯಾ ಎಂಚ ಮಲ್ಪನಂದು ಕೆಂದರ ಅವೆಂಚ ಬಂಡ ಎನ್ನ ಚಾನಲ್ಗೆ ಪೋಪಾರತ್ತ ಓವಾಂಡ ಒಂಜಿ ವಿಡಿಯೋ ಓಪನ್ ಮಂತಿ ಕೊಡ್ಲೆ ನಿಕ್ಲಿಗೆ ಜಾಯಿನ್ ಅಂದ ಆಪ್ಷನ್ ತಿಕ್ಕೊಂಡತ್ತ ಸಬ್ಸ್ಕ್ರೈಬರ್ದ ಇಂಚಿಡ ಜಾಯಿನ್ ಅಂದ ಆಪ್ಷನ್ ತಿಕ್ಕೊಂಡು ಐಟಮ್ ಇದು ಕ್ಲಿಕ್ ಮಲ್ಪಲೆ ಬರ್ಕೊಂಡು ಹಾಯ್ ಸಿಸ್ ದಾನೆ ಹುಷಾರಿಜ್ಜಿರಿಗ ಜ್ವರ ಇತ್ತ ಲೈಟಾಗಿ ಬರೋದುಂಡು ಜ್ವರ ಇಜ್ಜಿ ಮೇಪುರ ಬೆಚ್ಚುಂಡು ನೆಕ್ಸ್ಟ್ ಒಂದು ಶೀತ ನೆಕ್ಸ್ಟ್ ಮತ್ತೆ ನೀಕೊಂಜಿ ಜೆಪ್ಪರ ಪುಜನಿಕ್ ಈ ಪುಚ್ಚನ ಬಜ್ಜಿ ಉಪ್ಪದ್ರ ಗೈಸಿ ತುಪ್ಪದ್ರ ಪಂಡ 2 ಗಂಟೆ ಬರ್ಪೋಲ್ಲ ಅಕ್ಕಾರೆಗ್ ಐಡ್ ಬೊಕ್ಕ ರಾತ್ರಿ ಇಡೀ ಬರ್ಪುನು ಇಂಚಲ್ಪುನು ಪುಚ್ಚನ ಅಲ್ಪ ಮೇಯ್ತಾಂಟವನ ಅಂಚನೆ ರಾತ್ರಿ ಇಡೀ ಜೆಪ್ಪರ ಪುಜಿ ಎಂಕೆ ಅನ್ನ ಶೀತ ಜ್ವರ ಪೂರ ಮಂಡೆ ಹೆಚ್ಚಲಿ ಯಾನ ಕೂಡ ಮೋಲ್ ಬರ್ತದೆ ಲಕ್ಕವನು ಪೇರ್ಪಾಡು ಪೆಡಿಗ್ರಿ ಅನ್ನ ಕ್ಯಾಟ್ ಫುಡ್ ಖಾಲಿ ಆತಂಡ ಅದಕ್ಕೋಸ್ಕರ ಪೇರ್ಪಾಂಡ ಪರ್ಪು ಜೋಲು 100 ಸಾರಿ ಪೇರ್ಪಾಡ್ದು ಪರ್ಪುನಿ ಜಿಯಾಂದ ಆದ ಮಲ್ಪುನು ಎಂಕ್ಲೆ ಕೋಡೆ ಸಾಮಾನು ಕಂಡ್ರೆ ಪುದಿತ್ತ ಎಂಕ್ಲೆ ನೆನಪಿಜ್ಜಿ ಕತಾರೆ ಇನಿ ಪತಾರ ಪಂತ ಕೂಡ 6 ಗಂಟೆ ಕರೆಕ್ಟ್ ಶಾರ್ಟ್ 6 ಗಂಟೆ ಬರ್ಪೋಲು ಎಂಕಿತ್ತು ಬೇಲೆ ಮತ್ತೆ ಇಜ್ಜತ್ತ ಒಂಚೂರಿಯನ ಆಜಾರೆ ಇಂಚಲ ಹಾಕುವೆ ಮೊಲ್ಲ ಆಜಾರೆ 6 ಗಂಟೆ 5:45 ಮತ್ತೆ ಬರ್ಪೋಲು ಯಪ್ಪ ಎಂಕೈತು ಟಾರ್ಚರ್ ಆಪಂಡ ಏನು ಮನ್ಪುನ್ ಗೊತ್ತಾಪುಜಿ ಎಂಕ ಬೊಕ್ಕ ಜಾಸ್ತಿ ಪುಚ್ಚನ ಒಂದು ಮಲ್ಪರ ಸ್ಟೇಜ್ ಒಂದು ಸೈಟ್ನಾತ ಮೊಲೆಲ್ಲ ಒಂದು ಮಲ್ಪರ ಸ್ಟೇಜ್ ಏಯ್ನಾ ಅಮ್ಮು ಹಾಯ್ ಪಂತರ್ ಹಲೋ ಅನುಪಮ ಟೇಕ್ ಕೇರ್ ಅಕ್ಕ ಓಕೆ ಅಂದೆ ಮರ್ದಗೆ ತೊಲೆಸಿಸ್ ಓಕೆ ಅಶ್ವಿನಿ ಪಾಪಯ್ಯ ಅಕ್ಕ ಈ ರೆಸ್ಟ್ ಮಲ್ಪಲೇವೆ ಓಕೆ ರೆಸ್ಟ್ ಮಲ್ಪ ಜಾಯ್ನೆಡ್ ಸಕ್ಸಸ್ಫುಲ್ಲಿ ಥ್ಯಾಂಕ್ ಯು ಸೋ ಮಚ್ ವಿಘ್ನೇಶ್ ಅಯ್ಯೋ ಗೊತ್ತಿಜ್ಜಿ ಆರೂರು ನರ್ಸಿಂಗ್ ಹೋಮ್ ಅವೇ ನೆಕ್ಸ್ಟ್ ಜೋಕುಲ್ ಪನ್ನೆಕೇನು ಜಕ್ಕ ಹಂಗೆ ದಾದಾಲ್ ಎಂಕೈತ ಅನ್ಸುಂಡು ಒಂದು ಪುಚ್ಚೆನೇ ಕಂಟ್ರೋಲ್ ಮಲ್ಪರಾಪುಜಿ ನಾನು ಎಂಕೊಂದು ಬಾಳೆಹಣ್ಣು ಎಂಚ ಕಂಟ್ರೋಲ್ ಮಾಡ್ತೇನೆ ಅಕ್ಕ ತಿಂಡಿ ಅಂಡೆ ಚಪಾತಿ ಎಂಕ ಪ್ರೀತಿಕೆ ಹಾಯ್ ಪಂತರ್ ಹಲೋ ಕಾಮತೆರೆ ಪುಣ್ಯ ಕಂಡದ ಎಡ್ಡೆಪ್ಪಲು ಥ್ಯಾಂಕ್ ಯು ಇರೆಗ್ಲಾಸ್ ಸೇಮ್ ಟು ಯು ಹರ್ಷ ಹಾಯ್ ಪಂತರ್ ಹಲೋ ದಾದೆ ಪನ್ಲೆಕ್ಕ ಈ ರೇತ್ ಪಾಪಯೇ ಅಂದೆ ಹೌದಾನೆ ಗಡಿ ಪಾಪಯ್ಯ ಅನ್ಕೊಂಡು ಜಾಸ್ತಿ ಬುಗರ ಬಲ್ಲಿ ಇರೆಲ್ಲ ಯಾನ್ ಪನ್ಪಿಲ್ಲಗದಲ್ಲ ಪಾಪಿಜ್ಜವೆ ಓಲ್ ಜೋರು ಪೊಡೋಲ್ ಜೋರುಲ್ಲೆ ಯಾನೆ ಪನ್ಪೇತ ನಾನು ಜೋರುಲ್ಲೆ ಏನಂತ ನನಕ್ಲೆ ಅನ್ಸುಜ ಜೋರುಲ್ಲ ಅಂದೆ ನಮ್ಮ ಏಪಲೆ ಎದೂರು ಪಾತಿರುವಾತ ಜೋರು ಪಾತಿರುವಾತ ಮಕ್ಕಳು ಮನಸ್ಸರದು ಪಾಪ ಇರ್ತೀರಿ ಏಪಲ ಎಲ್ಲ ಗೊತ್ತೇ ಇಜ್ಜಿ ಪಾಪದ ಕ್ಲಿಪ್ ಹೇಳುತ್ತಾ ಅಕ್ಕಳನ್ನ ಪೀರಾಡ್ದು ಎತ್ತ ಉಂಡು ಅವನವಾಗ ಗೊತ್ತಂದು
ನೆಕ್ಸ್ಟ್ ಆಡ ಚಾಂಡ್ ಹರ್ಷ ಹಾಂ ಅಂಚ ಚಾಂಡ್ಗೆ ಏನತ್ತೀರು ಅಂಚ ಎಂಚ ಉಳ್ಳಾರ್ ಕೇರ್ನನ ಏನು ಹುಷಾರುಲ್ಲ. ಸುಚಿಕೆ ಹಾಯ್ ಪಂತರ್ ಹಲೋ ಅಕ್ಕ ಒನ್ ಬಿಗ್ ರಿಕ್ವೆಸ್ಟ್ ಅಕ್ಕ ಟೆಲ್ ಮೀ ಎಂಚಿನ ಎಂಚಿನ ಇರು ನೆರ್ಪಾರು ಎರೆ ನೆರ್ಪುನು ಕೊಡ ಅವಸ್ಥೆ ತುಲೆ ಯಾನ ತೀರ್ಥವಣ್ಣದಲೆ ಅನ್ನಿ ಯಾನ ಅಲ್ಪ ಏಪಲ ಮೊಬೈಲ್ ಡಿಪ್ ನೌಲತ್ತ ಇನ್ನು ಪ್ಲೇಸ್ ಚೇಂಜ್ ಅದನ್ನು ತಿರ್ತಬೋದು ಗೇಟ್ಗಳ ಹತ್ತುಂಡು ಬಾಲೆ ಜೈತಲೆ ಅನ್ನ ಅನ್ನದಲ್ಲೇ ನೆಟ್ವರ್ಕ್ ಇಜ್ಜಾ ಇದು ಮೋಸ್ಟ್ಲಿ ಸ್ಲೋ ನೆಟ್ವರ್ಕ್ ಎಂಕ ನಿಗಳು ಮಲ್ತಿಬೇಕು ಅಂತ ಬರ್ತಾ ಇರ್ಬೇಕು ಮೆಸೇಜ್ ಬರ್ತೀನಿ. ಉಳ್ಳಾರಾ ಎರಡು ಉಳ್ಳಾರಾ ಹಲೋ ಎರಡು ಉಳ್ಳಾರಾ ഇനി ദാനി സ്പെഷ്യൽ സൺഡേ ಸ್ಪೆಷಲ್ ತೂಡ್ ಮಾ ಮೀನ ಕನಪೆರಂದು ಎಂಕ್ ದಾಲ ಕಂತನ ಎಂಕ್ ಟೇಸ್ಟ್ ಆಪುಜಿ ಗಂಜಿ ಉಣ್ಪಂದ್ಯಾನ. ಬ್ಲ್ಯಾಕ್ ಪೈಲೆಟ್ ಹಾಯ್ ಸಿಸ್ ಹಲೋ ಹಾಯ್ ಹೆಂಚೊಲ್ಲರು ರಮಿತಾ ಕೆಂಡೇರು ಹುಷಾರುಲ್ಲ ಇರು ಹೆಂಚೊಲ್ಲರು ಹಾಯ್ ಅಕ್ಕ ಗುಡ್ ಮಾರ್ನಿಂಗ್ ಅಣ್ಣೆಚ್ಚ ಮೇಘಾ ರವಿ ಕೆಂದಿರ ಹುಷಾರುಲ್ಲ ಇರು ಹೆಂಚೊಲ್ಲರು ಗುಡ್ ಮಾರ್ನಿಂಗ್ ಆ್ಯಂಡ್ ಚಾಂಡನ್ನ ಇರ್ಲಂಡ ಇನ್ನಿ ಪೂರ ಬ್ಯುಸಿಯಾ ಅಂತ ಏನು 10 ಗಂಟೆ ಬತ್ತಿನೆಲ್ಲ ಪೂರ ಜನಲ್ಲ ಬ್ಯುಸಿ ಬಯ್ಯ ಬತ್ತಿನೆಲ್ಲ ಪೂರ ಜನಲ್ಲ ಬ್ಯುಸಿ ನಾನು ಏಪು ಬರ್ತೀನಿ ಟೈಮಿಂಗ್ ಸ್ಪೆಲ್ಲಿಂಗ್. ಹಾಯ್ ಅಕ್ಕ ಗುಡ್ ಮಾರ್ನಿಂಗ್ ವೆರಿ ಗುಡ್ ಮಾರ್ನಿಂಗ್ ಬ್ಲ್ಯಾಕ್ ಪೈಲೆಟ್ ಇದು ಕೋಲ್ಡ್ ಆತಂಡೆ ಸೀಸ್ ಗ್ಯಾಸ್ ಹೆಂಗೆ ಕೋಲ್ಡ್ ಆತಂಡೆ ಎಂಕಲ್ಲೇನಾಚ ನನ್ನಲ್ಲ ಆತಿಚ್ಚಿ ಅಮ್ಮದೇ ಅವರೇ ಇದು 10:09 ಚಹಾ ಮಲ್ಪೊಡು ತಿಂಡಿ ತಿನ್ನೋಡು ಗ್ಯಾಸ್ಟ್ರಿಕ್ ಹಾಕೊಂಡು ಎಂಕೆನ್ನ ಸಬ್ಸ್ಕ್ರೈಬರ್ಸ್ ಮಾಡ್ಕೊಳ್ಪಣ್ಣ ಬೇಗ ತಿನ್ನೋಡು ಗ್ಯಾಸ್ಟ್ರಿಕ್ ಹಾಕೊಂಡು ಅಂದ ಸೊ ಅಕ್ಲಿಗೋಸ್ಕರ ಇತ್ತು ಬೇಗ ತಿಂತೀನಿ ಅವ್ರ ಮೆಂಟೆ ತಿನ್ಪೆ ಅಡಿಮುಟ ಬೇಲೆ ಹಾಪಿಲ್ಲ ಅದು ವೆದರ್ ಚೇಂಜ್ ಆಪುಂಡದ ಹೊರ ದೊಂಬರ್ಪುನು ಹೊರ ಬರ್ಸಾತ್ನು ಐಕೆ ನಮಕ್ ಶುರು ಆಪುಂಡು. ನೆಟ್ವರ್ಕ್ ನಯ್ಯೆ ನೆಟ್ವರ್ಕ್ ದ ನೇಮಲ್ಲ ಪ್ರಾಬ್ಲಮ್. ಹೇ ಅಕ್ಕ ಗುಡ್ ಮಾರ್ನಿಂಗ್ ಹೇ ಗುಡ್ ಮಾರ್ನಿಂಗ್ ಅಕ್ಕ ಸಂಜನ ಓಡಬೋದಿತ್ತರು ಲೈವಿಗೆ ಬರ್ಪುನೇ ಇಜ್ಜಿ ಪ್ರತಿಮಾ ಕೊಟ್ಯನ್ ಹಾಯ್ ಅಕ್ಕ ಗುಡ್ ಮಾರ್ನಿಂಗ್ ಬಂತಾರೆ ವೆರಿ ಗುಡ್ ಮಾರ್ನಿಂಗ್. ಈಗ ಪರ ಬಾರಿ ಬ್ಯುಸಿ ಅನ್ನದ ಆಯ್ತು ಮತ್ತು ರಜೆ ಆಯ್ತ ಕಾಲೇಜ್ ರಜೆ ಇಚ್ಚ ಕಾಲೇಜ್ ಪುರ ಶಾಲೆ ಪುರ ರಜೆ ಆಯ್ತು ನಾನು ಮುಖ ಬರ್ತಿದ್ದೆ ಈಗ ಪುರ ಸಂಜೆ ನೀರು ಮಲ್ಲ ಉಳ್ಳಾರತ್ತೆ ಯಾ ನೀರನ್ನು ಕನ್ಫ್ಯೂಸ್ ಮಾಡ್ತೇನೆ ನಾನು ನೀರು ಕೆನ್ನೆ ಅಂದೆ ನಾನು 10ನೇ ಕ್ಲಾಸಿಂದ ಇದು ಮ್ಯಾರೇಜ್ ಆತನತ್ತೆ ಇಂಕ್ ಹುಷಾರಿಜ್ಜಿ ಅಂಡ್ ಸೊ ಅಂಚ ಅಂದೆ ತೆಂಚೋಲ್ಲ ಹುಷಾರ್ಲಾರ ಜಯಶ್ರೀ ಹಾಯ್ ಪಂತರ್ ಹಲೋ ಒಡೆ ಬೈರು ಜಿ.ಕೆ ಭಟ್ರು ಪೂರ ಒಡೆ ಬೈರು ಎತ್ನಗಲು ಏರ್ಲ ಇಜ್ಜರು
ಒಳ್ಳೆರ್ ಪೂರ ತೋಜ್ಜೆರ್ ಅಂದ್ ಕೆಲವು ಚಲ ಇಪ್ಪೇರು ಮೆಸೇಜೇ ಪಾಡುಚೇರು ಮನಿ ಪಂಡದು ಒಂದು ಕೊಲ್ವೇರು ಚಾಂಡೆ ಅಕ್ಕ ಚಾಂಡೆ ಇರ್ನಾಂಡ ಪ್ರತಿಮಾ ಅಕ್ಕ ಇಲ್ಲದ ಕುಲ ಎಂಚೊಲ್ಲೆರು ಎಲ್ಲ ತೋಜ್ಜೆರು ಒಳ್ಳೆರು ಮಾಡ್ತ ಆಯ್ತು ಇದಿಲ್ಲಲ್ಲ ಬೊಕ್ಕ ಮೇರು ಬೆಲೆ ಹೊತ್ತೇರು ಮಾಮಿ ಬೆಲೆ ಹೊತ್ತೇರು ವರಮಲಕ್ಷ್ಮಿ ಲವ್ ಅಂತ ಅಂತೀರು ಇನ್ನ ಲವ್ ಜಯಶ್ರೀ ಇನ್ನ ಊರು ಬೈಲೂರು. ನೆಕ್ಸ್ಟ್ ಎಸ್ ಇತ್ತ ಏನು ಓಕೆ ಆ್ಯಂಡ್ ಹಿಂಗೆ ಕಮೆಂಟ್ ಮಾಡ್ಪುಣ ಮಿಸ್ ಮಲ್ಪುಜಾರು ಅವು ಖುಷಿ ಅಪ್ಪ. ಮೂಡುಬಿದ್ರೆ ಗೊತ್ತುಂಡು ಬೊಕ ಯಜಮಾನ್ರು ಒಳ್ಳೆರು ಇನ್ನ ಬೇಲೆ ಹೊತ್ತೇರಿ ಆಮೇಲೆ ಬೇಲೆ ಹೊತ್ತೇರು ಯಜಮಾನ್ರೆಲ್ಲ ಬೇಲೆ ಹೊತ್ತೇರು. ಗುಡ್ ಮಾರ್ನಿಂಗ್ ഞാൻ ഇത്തേരുന്ന പുതർത്തെത്തിന് കട ಗುಡ್ ಶೆಟ್ರು ಒಳ್ಳೆರು ಅಂದ ಹೆಂಗೆ ಮುಡಿಬಿದ್ರೆ ಗೊತ್ತುಂಡು ಹೆಂಗೆ ನನ್ನ ಸಬ್ಸ್ಕ್ರೈಬರ್ಲೇ ಇದ್ದೇರು ಬ್ಯೂಟಿಷಿಯನ್ದಾರು ಬಲೆ ಪುರ್ಸೋದಿಚ್ಚಿ ಪೋರೆ ಪುರ್ಸೋತುಂಡು ಹೆಂಗೆ ಕೇರಣ ಬೋರ್ಡು ಮೇರ್ ಬೋರ್ಡು ಲೆಸನ್ ಪೋರೆ ಇನ್ನ ಜೋಕುಲು ಒಳ್ಳೆರು ಇದು ಜಾಬ್ ಮಲ್ಪೋರ ಗುರು ನಮಸ್ಕಾರ ನಾನು ನಿಕಲೆ ಪಾತಿರ್ಲೆ ಗುರು ನಮಸ್ಕಾರ ಜಿಕೆ ಭಟ್ರು ನಮಸ್ಕಾರ ಅಂದ ಪಂಜನ ಅಂಚನೆ ಬತ್ತಂತಲೆ. ನೆಕ್ಸ್ಟ್ ಎಲ್ಲ ಜೋಕುಲು ಮುಳ್ಳೆರತ ನಮ್ಮ ಅಲ್ಲಿ ಗಟ್ಟಿನಿದ್ರೆ ಅಲ್ಲಿ ಬೊಕ್ಕೊಂದಿಕಲೆ ಏಯ್ ಚೆಂಬ ಬಾ ಇಲ್ಲ ಮೂಲ ಚೆಂಪ ಕಿಬಿಲಕ್ಕೆ ಹೋತನಲ್ಲಿ ನಾನು ಜಾಬ್ ಮಲ್ಪೋರ ಕೇಂದರ್ ಅಂದ್ ಮಲ್ಪೋರ ದಾನಿ ನೆಟ್ವರ್ಕ್ ಇಜ್ಜ ಅದು ಎಲ್ಲ ಮೆಸೇಜ್ ಮಂತೊಂದಿಜ್ಜಾರ ಎಂಚ ಲಟ್ಟಿಸದ್ ಸಾಕಂಡು ಚಪಾತಿ ಒಕ್ಕಕಾಯಿ ಇರಕ್ತಾದೆ ತಿಂಡಿ. ಹಾಯ್ ಸಿಸ್, ಹೌ ಡು ಯು ಡೂ? ಐ ಆಮ್ ಮಂಗೆರ್ಲು ಮಾರ ಮಂಗೆರ್ಲತ್ತು ಮುಜ್ಜು ಎಂಕಲೆಲ್ಲ ಮುಂಜಿ ಮುಜ್ಜುಲ್ಲ ಬಂಡ ಸುಮಾರು ಮುಜ್ಜುಲ್ಲ ಹಸ್ಬೆಂಡ್ ಇಚ್ಚೇರಿ ನಿಗ್ಲಿಗ ತಿಕ್ಕುನೇ ಇಚ್ಚಿ ಹಸ್ಬೆಂಡ್ ಬೋಡಂದೇ ಬರ್ಪುಚೇರಿ ಕಾಯಿಸ್ ಅರ್ಧ ಬೋಡಂದೇ ಬರ್ಪನೆ ಇಚ್ಚಿ ನಾಚಿಗೆ ಮುದ್ದೆ ನಾನು ರಡ್ಡಾರ ಆಯ್ಬೇಕು ಕೂಡ ಪೋಪಿರಾರು ಆಯ್ತ ಕಡೆ ಬೇಲೆ ಭೂಮಿ ಅಲ್ಪ ಉಲ್ಲಾಲು ರಕ್ಷಾ ಶೆಟ್ಟಿ ಉಲ್ಲಾಡು ಸಂಜನ ಬರ್ಸೈಜ್ ಅಲ್ಪ ಬರ್ಸೈಜ್ ಮೋಡ ಹಸ್ಬೆಂಡ್ ದೂರ ಪೋತೇರು ಹಸ್ಬೆಂಡ್ ಬೆಲ್ಲ ಪೋತೇರು. ಹಾಯ್ ವರ್ಷಿಣಿ ಲತಾ, ಹಲೋ. ಭೂಮಿದು ಲೆಸ ಅಲ್ಲೆಲ್ಲ ಇರ್ಬೇಕು. ಭೂಮಿ
ಭೂಮಿ ಭೂಮಿ ಅಲ್ಲಿ ಇಂಚಲೆತ್ತನ ಕೇಳಿಸಿ ನಾನು ಪುದಾರ್ಲಕ್ಕ ಚಿಲ್ಲೇ ನಾಳೆ ಸರಿ ಭೂಮಿ ಎನ್ಲತ್ತೆ ನಾಳೆ ಸರಿ ಭೂಮಿ ಎನ್ಲತ್ತೆ ಭೂಮಿ ಬನ್ನ ಅದು నీకు భూమి పన్నకి నిల్లద వదలే పునకి ఉండద్ద పిల్కే రోజు నాಳೆ సరి అని భూమి ఎన్లತ್ತೆ What are you doing, Akka? I'm just sitting. ರಕ್ಷಿಸಿಟ್ಟಿದ್ದಾರೆ ಏನು ಅಲ್ಲ ಬತ್ತಾಡ್ತು ಲೆಕ್ಕರ್ ನಿಂಚಿ ಆಯ್ತಲ್ಲ ಊರುಂಡತ್ತ ಹಾಂ ಅಲ್ಲಿ ಏರಾಪಚಿ ಮೆಲ್ಲ ಭೂಮಿ ಪೋದ ಆಕಾಶ ಅವನ್ ಆಪುಂಡು ಏನು ಅವಂದು ಅಳಿತೇನು ಅಲ್ತೊಲ್ಲಿದೆ ಮೆಲ್ಲ ಅಂದ್ರೆ ದೀಕ್ಷಾ ಹಾಯ್ ಅಕ್ಕ ಹೆಲೋ ಇತ್ತೆ ಒಂಜಿ ಲೈವ್ಗು ಕಳೆ ಬತ್ತುಂಡು ಭೂಮಿ ಬತ್ತೊಳತ್ತೆ ಅಂಚ ವಸಂತ ವನಿತಾ ಹೇ ಹಾಯ್ ದಾಯ ಬರ್ಪುಜಲ್ ಪಣ್ಣ ನಿಗಲು ಇನ್ನಿನ ಕಮೆಂಟ್ ಮಾಡುವರ ಇಕ್ಕಲ್ ಬರ್ಪುಜಲ್ ವಸಂತ ವನಿತಾ ಹಾಯ್ ಪಂತೇರ್ ಹಲೋ ದೀಕ್ಷಾ ಹಾಯ್ ಅಕ್ಕ ಹಲೋ ಭೂಮಿ ಎಂಚ ಲೆಪ್ಪುನು ಇಲ್ಲಡು ಯಾವ ವರಲೆತ್ತನ ಕೇಂದಾರಕ್ಕ ಪಂಡಾಲ್ ನಿರ್ಪಲ್ವ ಕೈ ಎನ್ನ ಹಸ್ಬೆಂಡ್ ಕೊಂಚ ಪುದಾರಿಜ್ಜಿ ಮೊಲೆಗ್ಲ ಮೈದನಗ್ಲ ಪುದಾರುಂಡು ಏರ್ಪಾಡುನು ತೋಜಾಲ ಯಾನು ಕೆರ್ಪಾಕ್ಲೇನ ಅಯ್ಯಯ್ಯ ಕಾಲೇಜ್ ಮೆಸೇಜ್ ಮಾಡಿ ಕೆರ್ಪುನ ಟಚ್ ಬ್ಲ್ಯಾಕ್ ಇನ್ ಟಂಗ್ ಅಯ್ಯೋ ಪುಣ್ಯಾತ್ಮ ಹೆಂಗೆ ಹುಷಾರಿದೆ ಹೆಂಗೆ ಕೋಲ್ಡ್ ಆತನ ಮಾರೆ ಉಂಡು ಒಂದು ಯಾರು ಟಂಗನ್ನು ಮೂಗು ಮಾಡ್ತಾರೆ ಕೇನುಜಿ ಸಿಸ್ ಕೇನುಜಾ ಎಂಕ್ ದೊಂಡ ಬ್ಯಾನೆ ಪ್ಲೀಸ್ ಶೋ ನೆಕ್ಸ್ಟ್ ಟೈಮ್ ಐ ವಿಲ್ ಟ್ರೈ ಫೀವರ್ ಕೋಲ್ಡ್ ಎಕ್ಸೆಟ್ರಾ ಮೆಂಟನ ಕುಲ್ಲರ ಕುಂದಲ್ಲ ಅವು ಬೂರ್ನ ಬೆಟ್ಟಗೆ ಅವಳ ಹೊಡಿದಿನದ ಕೇನುಂಡಿಯೇ ಓಕೆ ಓಕೆ ಕೇನು ಚಿನ್ಪೇರ್ ಕೆಲವು ಜನ ವೆನ್ ನೆಕ್ಸ್ಟ್ ಸಂಡೇ ಓಕೆ ಅತ್ತೆ ಲೆತ್ತಿನ ಕೇನಿಜಿ ಬನ್ನಿ ಕೇಂದಿಜಿ ಬನ್ನಿ ಯಾನ್ ಲೆತ್ತಿನ ಕೇಂದಿಜಾ ಬೊಚ್ಚಿ ಬೊಚ್ಚಿ ಬೊಕ್ಕ ಎಡೇಜ್ ಕುದಾರ ಬೊಕ್ಕ ನೆರ್ಪಲಾರ ಏನ ಶೀ ಇನ್ನ ಇನ್ನೀನ ಈರ್ನ ಪೆಟ್ನೆಮ್ದಾದೆ ದಮ್ಮ ಎನ್ನ ಪೆಟ್ನೆ ಮುಂಜಿಕೆ ಏನು ಚಿನ್ನಿಕ್ಲೆ ಕಾರ್ ಬುರ್ವೆ ಅಕ್ಕಲ್ಲ ಅಂಡಲ ಪನ್ನೋಲಿ ಅನ್ನ ಪಂಡ ಅಪ್ಪಜ್ಜಿ ಭೂಮಿನ ಲೆತ್ತಿನ ಕೇನಿಜ್ ಓಕೆ ವಾಂಟ್ ನೆಕ್ಸ್ಟ್ ಹಾಯ್ ಪಂತೇರ್ ಹಲೋ ಎನ್ನ ಫ್ರೆಂಡ್ನ ಕುಲು ಏರ್ಲ ಬೋದು ಜೇರು ಪೂರಕ್ಲೆಗ್ಲ ಲಿಂಕ್ ಸೆಂಡ್ ಮಲ್ದೆ ಓಕೆ ಲಿಂಕ್ ಸೆಂಡ್ ಮಲ್ಪ್ಲೆ ಅದಿಕ್ಕು ಜಿಮ್ಮ ಬಲೆ ಏರವು ಭೂಮಿ ಬಲ್ಲೆ ಅನ್ಪುನೋಗಲು ಬತ್ತಂಡ ಏರವು ಪಾತೆರ್ನ ಇಜ್ಜಿ ಟೆಕ್ಸ್ಟ್ಲ ಇಜ್ಜಿ ಸೆಡ್ ಹಾಯ್ ಹಲೋ ನೆಕ್ಸ್ಟ್ ಲೈವ್ ಒಂಚೂರು ಚೇಂಜ್ ಮಲ್ಪುಗ ಡಿಫ್ರೆಂಟ್ ಅದು ಮಲ್ಪುಗ ನೀನು ಹುಷಾರಿಜ್ಜಿನಿ ಅನ್ಮ ನೀತಿಜ್ಜಿ
ಡಿಫ್ರೆಂಟ್ ಅದು ಲೈವ್ ಮಲ್ಪುಕೊಂಡು ನಡ್ಬೇಕು ರಾಮನೇ ಉಪದ್ರ ಮಾರಿಯ ಯಾರು ಶೇ ರೂಬಿಯ ಅಲ್ಲೇ ಒಂದು ಜೋರು ಮಲ್ಪು ಭೂಮಿ ಚಾಪರಿಯಾರಾಗಿರು ಯಬ್ಬಾ ಅಂಚಿನ ಪೆಟ್ ನೇಮ ಅಂದಿ ಅಂಚಿನನೆ ಪೆಟ್ ನೇಮ್ ನಿಕ್ಲಿಗೆ ಒಂದು ಆಪ್ಷನ್ ಕೊರ್ಪ ಗೆಸ್ ಮಲ್ಪುಣ್ಣಿಗೆ ಪೂತ್ತ ಪುದಾರು ಭೂಮಿನ ಇನ್ನು ಎಕ್ಸಾಮ್ ಆಂಡ ಐಸಬ್ಬ ಅಪ್ಪ ಅಂತ ಎಕ್ಸ್ ಎಮ್ ಅಂದ ಯಾನಿನಿಯ ತಪ್ಪುನ ಭೂಮಿ ಚಾ ಪರಿಹಾರ ಇರ್ ಆಂಡ್ ಭೂಮಿ ಎಕ್ಸಾಮ್ ಆಂಡ ಆಚೆಗೆ ಸೆಡ್ ಹಾಯ್ ಹಲೋ ನೆಕ್ಸ್ಟ್ ಪ್ರಾಮಿಸ್ ಪ್ರಾಮಿಸ್ ಏನಕ್ಕೆ ಬೇರೆ ಗೊತ್ತೇನು ಅರೆ ನಾ ಪಂಡರದ ಚಾಲೆಂಜ್ ಮಾಡ್ತಾರೆ ಚಾಂಡಿ ಅಕ್ಕ ದಾದ ತಿಂಡಿಯೇ ಚಾಂಡ್ ಚಪಾತಿ ನಿಕ್ಲಿಗೆ ದಾದ ಐ ಆಮ್ ಬಿಗ್ ಫ್ಯಾನ್ ಆಫ್ ಯುವರ್ ಟಂಗ್ ಅಯ್ಯೋ ದೇವರೇ ಇಂಚಲ ಇಪ್ಪೇರ ಸೊ ಎವ್ರಿ ಲೈವ್ ಯು ಹ್ಯಾವ್ ಟು ಶೋ ಯುವರ್ ಟಂಗ್ ಪ್ಲೀಸ್ ಇಂಚಿನಕ್ಕೆ ಮಾತ್ರ ಮಾರ ಅಂಚೆನ ಟಂಗಡ್ ಮಚ್ಚಲುಂಡು ಪೂವಾ ಅನ್ನೊಂದು ಪೂ ಸಂಜನೆ ಗೆಸ್ ಮಲ್ಪಲೆ ತುಕ ಭೂಮಿ ನರ್ಸಿಂಗ್ದ ಡ್ರೆಸ್ ಪಾಡ್ದು ದಾದಿ ಮಲ್ಪು ನೀರು ನರ್ಸಿಂಗ್ದನ ವಾ ನರ್ಸಿಂಗ್ ಹಂಗೆ ಅದಕ್ಕೆ ಥ್ಯಾಂಕ್ಸ್ ಅಕ್ಕ ಓಕೆ ಮೊದಲೇನೊಂದು ಕೊನಲ್ಲಿ ಒಳ್ಳೆ ಅಂದಲ್ಲ ಕೊನಲ್ಲಿ ಉಪದ್ರ ಮಾಡಿ ಎಲ್ಲ ದೃಷ್ಟಿ ಬಾರಚ್ಚಿನ ಅವೇ ಮಲ್ಲಿಗೆ ಯಾಕೆ ನೋಡಿದ್ದೇನೆ ಮಲ್ಲಿಯ ಅತ್ತ ಹೇ ಹವರ್ ಯು ಐ ಆಮ್ ಫೈನ್ ಪೂತ್ತ ಬುದರಿಯೇ ತೊಂಡು ಮಾರೆ ಪೂತ್ತ ಬುದರ್ ಕೆಸ್ ಮಾಡ್ತದೆ ಬಟ್ ಹೆಂಗೆ ಕೇರಳಲ್ಲಿ ಪೂಜೆರು ನಮ್ಮನೆಲ್ಲಾಡು ಮಾತ್ರ ಲೆಪ್ಪು ಮೂಲೆಯರ್ಲಲ್ಲಿ ಪೂಜೆರು ಗೊತ್ತಿಜ್ಜಾ ಎಡ್ಡಾನ್ ಅಪ್ಪು ಗೊತ್ತುಂಡು ಎಂಗ್ಲಿಲ್ಲಾಡೆ ಉಂಡವು ಇವ ನೋಡ್ಚಿ ದಾಸವಾಳ ಬುದರ ದಿಪ್ಪೇರೆ ಎರಡಲ್ಲ ಪೆಟ್ನೆ ಹವರ್ ಯು ಗೌತಮಿ ಐ ಆಮ್ ಫೈನ್ ರೋಷನ್ ಗುಲಾಬಿ ಅತ್ತ ನೆಕ್ಸ್ಟ್ ಲೈವ್ ಯು ಶೋ ಟಂಗ್ ಇನ್ನ ಹಸ್ಬೆಂಡ್ ಒಳ್ಳೆ ನನ್ನ ಹಸ್ಬೆಂಡ್ ಬೆಲೊತ್ತೇರು ಬಂದು ಇಂಕ ಮದದೇ ಪೋಪುಂಡು ನನ್ನ ಹಸ್ಬೆಂಡೇ ಒಳ್ಳೆರಂದು ಸುಜಾತ ಶೆಟ್ಟಿಯ ತೆಲ್ಪುನ ಕಡ ಬಿಡ್ತಾರೆ ಫ್ಲವರ್ಸ್ ನೇಮ್ ಮಾತಾ ಶೋಕ್ ಉಂಡು ರೋಸ್ ಅತ್ ಹೇ ಪಂತರ್ ಸಮಿತಾ ಹಲೋ ಸಂತೋಷ್ ಹಾಯ್ ಹಲೋ ಕೆಪುಲ ಅತ್ ಅಂಚ ಮತ್ತ ಹಬ್ಬಲಿಗೆ ಅವು ಕರೆಕ್ಟ್ ಉಂಡು ಬುದರ್ ಕರೆಕ್ಟ್ ಉಂಡು ಇವನ್ನ ಅಂಡ್ ಅಂಚ ಬುದರ್ ಇಜ್ಜ ಇಟ್ಟೆನ್ ಶಾರ್ಟ್ ಮಲ್ಪೊಡು ನೆಕ್ಸ್ಟ್ ಸಂಡೆ ಬೇಲೆ ಉಂಡೆ ಹಸ್ಬೆಂಡ್ ಅಂದ್ ಸಂಡೆ ಬೇಲೆ ಉಂಡು ಪೋತೀರು ಮರಿಯಲಾಗ ಬೊಕ ಬೇಲೆ ಇಜ್ಜಾಕ್ಲಿಗ ಐಕೆ ಇತ್ತೆ ಪೋಪುನ ಬೊಕ ನಮಕ್ ಬಂಗ ಆಪುನತ ಮರಿಯಲಾಗ ಅಂಚ ವಾಟ್ ಸ್ಪೆಷಲ್ ಟುಡೇ ಬೆಚ್ಚ ಗಂಜಿ ಒರಸು ಮೊಳೆ ರಾತ್ರಿ ಜಿಪ್ಪರ ಉಪ್ಪು ಜಂಗಿ ಮೊಳೆ ಅರ್ಧ ನಿದ್ರೆ ಇಂಕ ಮೊಲೆದಿಜ್ಜಿ ಬರ್ಚಿಯ ಪಸುಂಪಲ ದೃಷ್ಟಿ ಮಾಡಿರ್ಬೇಕು ಅಬ್ಬುವ ಅತ್ತ ಚೂ ಸರಿ ಅವಡ ಅಂಚನೆ ಅಪ್ಪು ಎನ್ನ ಹಸ್ಬೆಂಡ್ ಲೆಪ್ಪುನ ಜಾಸ್ಮಿನ ಕಿನ್ನರ ಅತ್ತ ಉಂದು ಗಾಡಿಯಾ ಅಬ್ಬ ಕರೆಕ್ಟ್ ಉಂಡು ಕೊಂಚ ಅಕ್ಷರ ಸೇರ್ಪೋಡು ಅತ್ತೆ ಆ ಪುದರಡೆ ಉಂಡು ಅಬ್ಬಮ್ಮ
ಬೊಚ್ಚ ಬೇರೆಗ್ಲ ಗೊತ್ತಾ ಅಪ್ಪನ್ಲ ಬೊಚ್ಚಿ ಬೊಕ ಪೂರಾ ಲೈವ್ ಡವೇ ಮನ್ಪೇರ್ ಹಾಯ್ ಹಾಯ್ ಬೊಕ ನೆಕ್ಸ್ಟ್ ಅವೇ ಸೆಂಟೆನ್ಸ್ ಬರ್ಪುಂಡು ಬೊಚ್ಚಿ ಗೊತ್ತಾ ಅವು ಟಾಪಿಕ್ ನಿಡೆಗೆ ಬುಡ್ದುಡ್ಕ ಅವೆನ್ನ ಪಪ್ಪ ಹಿಂಗೆ ಮೋಕಿಡ್ದಿತ್ತಿನ ಎಂಕಲ ಎನ್ನ ಅಕ್ಕಾಗ್ಲ ಎನ್ನ ಪುದರ್ ಅವು ಪೂತು ಉದಾರ್ದಿತ್ತಿನ ನೆಕ್ಸ್ಟ್ ಎನ್ನ ಅಕ್ಕಗ ಇಂಚನಿದಿತ್ತಿನ ಅಲ್ಲಲ್ಲ ಶೋಕ ಡಿಫ್ರೆಂಟ್ ಉದಾರ ಸಂಜನಾ ಪನ್ಲೆ ಪನ್ಪುಜಿ ಯಾನಂತೂ ಪನ್ಪುಜಿ ಪವಿತ್ರ ಹೋ ನೆಕ್ಸ್ಟ್ ಪನ್ಲೆ ಸಿಸ್ ದಾದೆ ಇರು ಯಾನು ಪನ್ಪುಜಿ ಚಾನ್ಸ್ ಇಚ್ಚಿ ಸುಜಾತ ಶೆಟ್ಟಿ ಅಬ್ಬಲಿ ಅತ್ ಹಾಯ್ ಸಿಸ್ ಹಲೋ ನೆಕ್ಸ್ಟ್ ಬೊಕ್ಕ ಇರ್ ಪೆಟ್ ನೇಮ್ದ ಬಗ್ಗೆ ಪನ್ನಿದ ಈಗ ಇತ್ತ ಪನ್ಲೆ ದಾದೆ ಯಾನ್ ಸಂಜನಾ ಅಬ್ಬಲಿ ಅತ್ ಚೂರು ಅಡೇಗೆ ಸರಿ ಮಲ್ತುಂಡ ಬರ್ಪುಣ ಆನ್ಸರ್ ಬೊಡ್ಚಿ ಸರಿ ಮಲ್ಪೊಡ್ಚೀರ ದಾದಿ ನಮ್ಮ ಸಬ್ಸ್ಕ್ರೈಬರ್ಗ್ ಪನ್ಪುಜಾರ ಬೊಡ್ಚಿ ನಿಗಲ್ ಬೊಕ್ಕ ಅವೇ ಕಮೆಂಟ್ ಮಲ್ಪದ ಇಂಕ ಇಷ್ಟ ಆಪ್ಚಿ ಸಂಜನ ಅಬ್ಬಲಿಗೆ ಅಲ್ಪನೇ ಉಂಡು ಒಂಚೂರು ಕಟ್ ಮಲ್ಪೋಡು ಚಾಂಡ್ ಪವಿತ್ರ ಅಬ್ಬಿ ಬೋತ್ ಅಬ್ಬಿ ಸತ್ಯ ಅಂತ when will you use makeup functions marriage functions ನಾನು ಜಾಸ್ತಿ ಅವೆಲ್ಲ ಯೂಸ್ ಮಾಡ್ಪುಜಿ ಇಂಕೆ ಆಪುಜಿ ಮೊನೆ ಪುರ ಪಿಂಪಲ್ಸ್ ಮತ್ತೆ ಬರುಂಡು ಏನು ಯೂಸ್ ಮಲ್ತನಲ್ಲ ಇಂಕ ಮಿರ್ಗಿರ್ತಾ ಇರ್ಪೇರು ಬೇರೆಗೆ ಇಷ್ಟನೇ ಆಪುಜಿ ಏನು ಮೇಕಪ್ ಮಾಡ್ತಾನೆ ಇಷ್ಟನೇ ಆಪುಜಿ ಲಿಪ್ಸ್ಟಿಕ್ ಇಡು ಕಾಲು ಲಿಪ್ ಬಾಮ್ ಬಂಡೆ ಇಷ್ಟ ಬೊಕ್ಕ ಪೂರ ಇತ್ತಂಡ ಪೂರ ಒಚ್ಚು ಬೇರೆ ಅರಿಗೆ ನ್ಯಾಚುರಲ್ ಅದಿಪ್ಪು ನನಗೆ ಇಷ್ಟ ಆಗಿ ಹಿರಡ್ಕ ಜಾತ್ರೆಗೆ ಏರ್ಮತ್ತ ಹೋದಾರು ಕಂಡಪಟ್ಟೆ ಜನ ಕಂಡಪಟ್ಟೆ ಜನ ಸುಮಾರು ಜನ ಸಬ್ಸ್ಕ್ರೈಬರ್ ತೆಗೆದಿತ್ತೇರು ಬಟ್ ಖಾಲಿ ತಿಳ್ತೇರು ಆಗ್ಲಿಕ್ಕೆ ಪಾತೆರ ಇಜ್ಜಿ ಪಾಪ ಪಾತದ ಸಬ್ಸ್ಕ್ರೈಬ್ಗೂ ಪಣಂದಿನ ಆತ ಸೀಕ್ರೆಟ್ ಆತೆ ಪೊರ್ಚೆ ಪಂಡ ಬೊಕ್ಕ ಮಕರ ಅಂಪೇರು ಪೂರ ಗ್ರೀಷ್ಮ ಹಾಯಕ್ಕ ಹಲೋ ಇನ್ನ ಪ್ಲೇಸೋಲು ಬೈಲೂರು ಹ್ಯಾಡ್ ಯುವರ್ ಕಾಫಿ ಎಸ್ ಬೈಲೂರು ಅನ್ನ ಪ್ಲೇಸ್ ಜಪ್ಪುಂಡು ಗೈಸ್ ಎಲ್ಲ ಎಂಕರಿಂಗ್ ಉಂಡು ಮಾರ ಎಂಕರಿಂಗ್ ಮಲ್ಪುಡು ಈ ಅವಸ್ಥೆ ಎಂಚ ಎಂಕರಿಂಗ್ ಮಲ್ಪು ನಂದೇ ಮಂಡಿ ಇಚ್ಛ ಇರೇನು ದಾಯ ಅಂಚ ಲೆಪ್ಪೊಡು ಪೆಟ್ನಿಮಡ ಲೆಪ್ಪು ಇರ್ಬೇಕ ಗುರುಶೆಟ್ರು ಮತ್ತು ಇತ್ತಣ್ಣ ತಾಕಲ್ಪುರ ಬೊಕ್ಕ ಅವೇ ಲೆಪ್ಪುನು ಇತ್ತ ಯಾನು ಕೊಂಕಂದೆ ಅದೇ ಹಾಯ್ ಕೊಂಕಂದೆ ಪನ್ಪಾರೆ ನೆಕ್ಸ್ಟ್ ಆ ಪೆಟ್ನೆಮ್ಮಿನಿ ಪಂಡಡ ಅಲ್ಪನೆ ಪುದರಡೆ ಇತ್ತಂಡಪ್ಪ ಪುದರಡೆ ಇರ್ಲಿಕ್ಕೆ ಮಲ್ದೋಳು ಎನ್ನೆಲ್ಲ ತಿಂಡಿ ಹಣ್ಣು ಚಾಂಡ ಇನ್ನು ಪುದರ್ ಹೊರ ಪನ್ಲೆಕ್ಕ ಎನ್ನ ಪುದರ್ ಗೌತಮಿ ಸನ್ಸ್ಕ್ರೀನ್ ಯೂಸ್ ಮಲ್ಪುಜಿಯನ್ ಅರೆ ಪಾಪ ಪೂರಾ ಬೋಡ್ತುಲೆ ಯಾನ್ ಓ ಮೇಕಪ್ ಮಲ್ಪ ಯಾನ್ ಓ ಸ್ಕಿನ್ ಕೇರ್ ಮಲ್ಪ ಪೂರಲ್ಲ ಯಾನ್ ಈನಲ ಮೇಕಪ್ ಮಲ್ಪುಜಿ ಗೊತ್ತಾಂಡ ಜಾಸ್ತಿ ಪಂಡ ಟರ್ಮರಿಕ್ ಉಂದುಂಡಾತ ಕ್ರೀಮ್ ಅವೇನು ನಿಕ್ಲೆಗ್ ದೋಷಪಡ್ತೇನೆ ಅವೇನು ಬಾಡ್ವೆ ಬೊಕ್ಕ ಫೇರ್ ಆ್ಯಂಡ್ ಲವ್ಲಿ ಜಾಸ್ತಿ ಪಂಡ ಆತು ಇನಾಫ್ ಬೊಕ್ಕ ಮಾಡುದು ಎಂಕ್ ಬೇತಾಯ್ತ ಮಿತ್ತ ನಂಬಿಕೆ ಇಲ್ಲ ಇಜ್ಜಿ ಪೂರ ಕೆಮಿಕಲೇ ಗಮ್ಮತ್ ಮುಗ್ಗಿಂಡ ಸಿಸ್ ಎಗ್ ಬಿರಿಯಾನಿಯಾ ಏರಿ ನಿಗಲಿಲಾಡು ಗಮ್ಮತ್ತ ಎಂಗ್ಲಿಲಾಡು ಎಗ್ ಬಿರಿಯಾನಿ ಮಂದಿಜ ಏಪ ಎಗ್ ಬಿರಿಯಾನಿ ಮಂದಿ ನಾನು ಎಗ್ ಬಿರಿಯಾನಿ ಮಂದಿ ಬ್ಯಾರಿ ಶಿವರ್ ಬತ್ತದೆ ನಿಕ್ಕ ಬತ್ತ ಇತ್ತರ ಅವ ಏನು ಸುರಾತ ನಿನ್ನೆ ನಿದ್ರಾತಿ ಜಂದ
ಅಲ್ಲ 300 ಜನ. ರಂಜಿತ್ ರಂಜು, ಹಾಯ್ ಹಲೋ. ವಾಟ್ ಈಸ್ ಯುವರ್ ಫೇವ್ರೆಟ್ ಫುಡ್? ಮೈ ಫೇವ್ರೆಟ್ ಫುಡ್ ಈಸ್ ಶರ್ಮಾ, ಶವರ್ಮಾ, ವೆಜ್ಡ್ ಬಟರ್ ನಾನ್, ಪನ್ನೀರ್ ghee roast and mushroom ghee roast. ಚಿಕನ್ ಜಾಸ್ತಿ ತಿಂದ್ರೆ ಆಪುಜಿ ಇಷ್ಟ ಜಿಂಕ್ ತಿಂದು ಒಂಜಿ ಶೋರ್ ಮಂಜಿ ಟಿಕ್ಕ ಒಂಜಿ ತಿಂದು ಜಾಸ್ತಿ ಪಂಡ ಕಬಾಬ್ ಸುಕ್ಕ ಮತ್ತೆ ಅಂತ ತಿನ್ಪುಜಿ ಮಲ್ಪ ಮಾತ್ರ ಇಲ್ಲ ತಿನ್ಪುಜಿ. ಚಾಗದಾದ ಚಪಾತಿ ಇಂಕ ಚಪಾತಿ ನೀ ಕಾಂಡೆ ಲಟ್ಟಿಸ್ ಲಟ್ಟಿಸ್ ಸಾಕ ಈರ್ ಪನ್ಪುಜರತೆ ಬಾಯ್ ಅಂಚ ಮಾತಾನಿಕೊಲು ಬ್ಲ್ಯಾಕ್ ಮೈನ್ ಮನ್ಪರೆ ಇಚ್ಚಿಂಕ್ ದಿಸ್ ಇಸ್ ಟು ಮಚ್. ಬ್ಲ್ಯಾಕ್ ಮೈನ್ ಮನ್ಪರಂತೂ ಇಜ್ಜಿ ಅಷ್ಟಿಗೆ ಅಂತ. ಹಾಂ ಎನ್ನ ಹಸ್ಬೆಂಡ್ ಬರ್ನಾಕ ಮಲ್ದಿನಿ ಅನ್ ಬಿರಿಯಾನಿ ಎಗ್ ಬಿರಿಯಾನಿ ಅತ್ತ ನಿರೀಕ್ಷಣೆ ಇಚ್ಚು ಬರ್ಸ ಉಂಡಲ್ಪ ಬರ್ಸ ಇಜ್ಜಿ ಉಂದು ಇನ್ನ ಮೋಡ. ಗೌತಮಿ ಹಾಯ್ ಪಂತೇರ್ ಎನ್ನ ಪುದಾರ್ ದೀತಾರೀರ ಎನ್ನರ ಸೇಮ್ ಪುದಾರ್. ಗೌತಮಿ, ವಾಟ್ ಈಸ್ ದ ಸೀಕ್ರೆಟ್ ಆಫ್ ಯುವರ್ ಬ್ಯೂಟಿ? ಐ ಡೋಂಟ್ ನೋ, ನ್ಯಾಚುರಲ್. ಇದೇಗ ಕೋರಿ ಇಷ್ಟನ ಫಿಶ್ ಇದ್ದಿದ್ದ ಫಿಶ್ಶೇ ಇಷ್ಟ ಒಂದೊಂದು ಫಿಶ್ ನಿಗಲು ಗಮ್ಮತ್ಗೆ ಎಂದರ ಫಿಶ್ ಅನ್ನು ಬೂತಾಯಿ ಮಾತ್ರ ತಿನ್ಪುನ. ಯಾನ್ ಮಿಂಕ್ ಚಿಕನ್ ಕೋರಿ ಮೀನು ದಾಲ ಬೂಡೊಂದು ಇಚ್ಚಿಕೊತಾಂಡ ಇಲ್ಲಾಡು ಸುಕ್ಕ ಮಲ್ತಂಡಲ ಒಂಜಿ ಪೀಸ್ ಕೋರಿ ತಿನ್ಪ ಆತೆ ಬುನ್ನ ಜಾಸ್ತಿ ತಿನ್ಪುಜಿ. ದಾದನ ಇಷ್ಟ ಆಪ್ಜಿಂಗ್ ಕೋರಿ ಪಂಡ ಇಷ್ಟ ಇಜ್ಜಿಂಗ್ ಐಟ್ ಕೋರಿಡ್ ಕಬಾಬ್ ಒಂಜಿ ತಿನ್ಪೆ ಜಾಸ್ತಿ ಪಂಡ ఒక ಶೋರ್ ಮಂಜಿ ತಿನ್ಪ ಆತೆ ಮಕ್ಕ ಇಂಕ ಜಾಸ್ತಿ ಆಪುಜಿ ಬಾಡಿಗೆಲ್ಲ ಜಾಸ್ತಿ ಆಪುಜಿ ಹೀಟ್ ಆಪು ಚೂರು ತಿನ್ಕೊಂಡ್ರೆ ಹೀಟ್ ಆಪು ಐಕೆನ್ ತಿನ್ಪುಜಿ. ಅರ್ಧ ಇಂಕ್ ವೆಜ್ ಇಷ್ಟ ಆಪು ಎನಿಥಿಂಗ್. ಫಿಶ್ ಆಂಡ ಬೂತಾಯಿ ಇಷ್ಟ ಆಪುಂಡು. ಆ್ಯಂಡ್ ಮನೆಡಿ ಮತ್ತು ಮಾಮಿ ಅಂಜಲ್ ಕಂದಿತ್ತೇರು ಯಾನ್ ದುಮ್ಮಲ ಅಮ್ಮನಿಲ್ಲಡ್ಲಾತಿ ಫಿಶ್ ಬೂತಾಯಿ ಮಾತ್ರ ತಿನ್ಪುನ. ಬೊಕ್ಕ ಅಕ್ಕ ಮಸ್ತ್ ಫೋರ್ಸ್ ಮನ್ಪದು ತಿನ್ಪ ಒಂದಿತ್ತೋನು ಅಂಚ. ಅಂಶಿತಾ ಹಾಯ್ ಅಕ್ಕ ಹಲೋ. ಅಬ್ಬ ಧನಂಜಯ ಆಚಾರ್ಯ ಹಬ್ಬ ದಾದಂಡ ಹಬ್ಬ ಬಂತಾರು. ಮಾಮಿ ಬೇಲೆ ಪೋತೆರು ಸಿಸ್ ಅಂದು ಬೇಲೆ ಪೋತೆರು. ಬಟರ್ ನಾನ್ ಈಸ್ ಮೈ ಫೇವ್ರೆಟ್ ದಿಸ್ ಇಸ್ ಮೈ ಫೇವ್ರೆಟ್. ಸೌಮ್ಯ ಕುಲಾಲ್ ಹಾಯ್ ಸಿಸ್ ಅಂತಾರೆ. ಹಲೋ ಹಾಯ್ ಅಕ್ಕ ಹಲೋ. ನ್ಯಾಚುರಲಿ ಕ್ವೀನ್ ಥ್ಯಾಂಕ್ ಯು. ಹೆಲೋ ಸಿಸ್ ಹಾಯ್ ಮೌಲ್ಯ. ನಿಕ್ಕಲೆ ಕೊಂಜಿ ಯಾನ ಖುಷಿತ್ತ ವಿಷಯ ಪನ್ನಡ ಎಂಕ ಯಾನ ಲಾಗ್ಡ್ ಪಂಡ್ರೆ ಅಪ್ಪುಚವೇನು ದಾಬಣ್ಣ ಎನ್ನ ಬಾವೆನ್ನ ಕುಲ್ಪುರ ಲಾಗ್ ತೊಂಡ ಲೈವನ್ನ ತೂಪೇಡ ಮಂಗಪ್ಪು ಅಡ್ಡನವರ ಪಂದೊಡ್ಪೆ ಎಂಕೆನ್ನ ಬಾಳೆ ತಿಕ್ಕನ್ನು ಗೊತ್ತಾ ಏತು ಖುಷಿ ಅಂಡ ಮೊರಣೆ ಅನ್ನ ಮಾರಿ ಪೂಜೆಗಂದು ಪೋದಿತ್ತೆ ಪೋನಾಗ ಅಕಸ್ಮಾತ್ ಅದೆನ್ನ ಕಲ್ಲ ಬಾಲೆಲ್ಲ ತಿಕ್ಕಿನ ಇಂಕ ಯಾನೇನ ಮಂತ ತೂಯ್ಯ ಅಕ್ಕಗ ಬಂಡೆ ತೂದು ಬೊಕ್ಕ ಅಕ್ಕ ಪಾತೇರಿ ಅಂಚ ಇಂಚ ಬಂದು ಇಶ್ಯೂ ಮಲ್ಪನ್ ಬುಡ್ಚಿ ಬಾಲೆಗೆ ಮತ್ತು ಆ ಪಾತೇರಿದ ಇಶ್ಯೂ ಮಲ್ಪಿರ ತಾಯಿಗೆ ಬುಡ್ಚಿಂದ ಸೀಡೆ ಅನ್ನಾತೆಗೆ ಕೈ ಮುಗ್ಗ್ಯಾರನ್ನು ಪೋಯ ಕೈ ಮುಗ್ಗ್ಯಾರ ಪೋನಕ ಬೊಕ್ಕ ಬಿದ್ದರ್ತೆ ಸೀದ ಅಂಗಡಿ ಪೋಯಲು ಎನ್ನ ಎಂಕಲು ಮಾರಿ ಪೂಜೆ ಮೂಲ ಹಾಪುನಂಡ ಬಾವೆನ್ನ ಅಂಗಡಿ ಮೂಲೆ ಬಾವೆನ ಅಂಗಡಿ ಎಂಚ ಪಂಡ ಗ್ಲಾಸ್ ಮೊಬೈಲ್ದ ಗ್ಲಾಸ್ ಆರುಂತ ಒಂದು ಆರ್ನ ಅಂಗಡಿ ಹಿಡ್ದು ತಗೊಂಡ ಡೈರೆಕ್ಟ್ ನಮ್ಮನ್ನು ಮಾರಿ ಪೂಜೆಗೆ ತೋಜುಂಡು ಡೈರೆಕ್ಟ್ ಅಂಚದು ಏನ್ ಬೊಕ್ಕ ತಾಲ ಪಾತೆರ ಪೋಯ್ಜು ಬಾವೆರ್ ಇತ್ತೆರ ಅವಳು ಎದುರುಡು ಅಂಚದು ಪಾತೆರ ಪೋಯ್ಜು ಬೊಕ್ಕ ಅಕ್ಕನೇ ಬರ್ತದೆ ಬಾಲೆಗೆ ಬಾಲೆಣ್ಣೆ ಸತ್ತದಂಡ ಪಾತಿರ್ಪದು ಕಿಸ್ ಮಾತ ಕೊಡಿ ಇಷ್ಟ ನಿಂಗೆ ಮಸ್ತ್ ಖುಷಿ ನಾನು ಮಸ್ತ್ ಶೋಕದ ನಿದ್ದೆ ಅಂದ ಬಟ್ ಲಾಗ್ ಶೇರ್ ಮಲ್ದಿಸಿ ಬರ್ಚಿ ಲಾಗ್ ಮಸ್ತ್ ಜನ ತೂಪೇರ ಅಂಡ ಲೈವ್ ಉಡಾಂಡು ಓಲಾಂಡ ಒಂಚಿ ಮಿಡ್ಲ್ ಹಿಡಿತಾನೆ ರೆಗ್ಲ ಗೊತ್ತಾಪ
ಅಂಡ ಲೈವ್ ಲಾಗ್ ಅಂಡ ಮಸ್ತ್ ಜನ ತೂಪಿರು ಬೊಕ್ಕ ಸ್ಪ್ರೆಡ್ ಆಪ್ ಲೈಕ್ಗೋಸ್ಕರ ನಿಕೊಲ ಎಲ್ಲೆಡೆಲ್ಲ ಪಂಡ ಪೊಚ್ಚಿ ಎಂಡ ಬಾವೆಲ್ಡ ನನ್ನ ಮಾರ್ನಿಂಗ್ ಜ್ಯೂಸ್ ಪರ್ಪರ ಬೀಟ್ರೂಟ್ದ ಹಾಂ ಪರ್ಪೆ ಇತ್ತವರ ಕಮ್ಮಿ ಆತಂದು ಇರೆಗ್ ಡ್ಯೂಟಿ ಇಜ್ಜ ಎಲ್ಲೆ ನಾನು ಈರ್ ಶೋ ಕೊಲ್ಲರ್ ಥ್ಯಾಂಕ್ ಯು ಸೋ ಮಚ್ ಗೌತಮಿ ನಾಯ್ಕ್ ಹಲೋ ಗೌತಮಿ ಈರ್ ನಾಯಕ ಯಾನ್ ಕೊಂಕಣಿ ನೆಕ್ಸ್ಟ್ ಸುಜಾತಾ ಶೆಟ್ಟಿ ಇರ್ನ ಅಕ್ಕ ಪಾತಿರಿಯರ ಸೀಸ್ ಹಾಂ ಪನ್ನೂರು ಸೇರಿ ಇಟ್ಲಾಗಿರ್ಬೋದು ಅಂತ ಪಂದ್ರ ಬಂದು ಗೊತ್ತಂಡ ಅವತ್ತೆ ಸೀಕ್ರೆಟ್ ಮುಖ ಗೊತ್ತಾಂಡ ಸ್ಪೈಟ್ ಆಪ್ ಇಷ್ಟ ಪಂದನ ಪ್ರಾಬ್ಲಮ್ ಆಪ್ನ ಮುಖ ಓಕೆ ಸಾರಿ ಇಟ್ಸ್ ಓಕೆ ಪನ್ರ ಒಪ್ಪನಾದ ಪನ್ರ ಇಂಕ್ಲ ಇಷ್ಟ ಉಂಡು ಗಾಯ್ಸ್ ಆಂಡ ಓಲಾಂಡೊಂಜಿ ಮಿಡ್ಲಿಡ್ ಮುಲ್ಪ ಮುಲ್ಪ ಕನತ್ ಪಾಡ್ನ ಕ್ಲಿಪ್ಪು ಇರತ್ತಾ ಸೊ ಅವು ಮಿಡ್ಲ್ ಮ್ಯಾನ್ಸ್ ಇರ್ದು ಮಸ್ತ್ ಪ್ರಾಬ್ಲಮ್ ಆಪುಣ ಎಂಕತ್ತೆ ನಕ್ಕ ಪ್ರಾಬ್ಲಮ್ ಆಪುಣೆ ನಕ್ಕನ ರಿಲೇಷನ್ಶಿಪ್ ಅಲ್ಲಿ ಇದು ಎಡ್ಡೆನೆ ಇಪ್ಪುಡಲ್ಲಿ ಅಲ್ಲಿ ಎಡ್ಡೆಡೆ ಇಪ್ಪುಡು ಅದಕ್ಕೋಸ್ಕರ ವಿಚ್ ಈಸ್ ಯುವರ್ ಫೇವ್ರೆಟ್ ಮೂಮೆಂಟ್ಸ್ ಇನ್ ಯುವರ್ ಲೈಫ್ ಅವೇ ನನ್ನ ಫೇವ್ರೆಟ್ ಮೂಮೆಂಟ್ ಇನ್ನು ಬಾಲ್ಯಕ್ಕೆ ಕಂಡತ ಮರೇಣಿ ಅಲ್ಲಿ ಕಿಸ್ ಕರಿಯತ್ತ ಅಲ್ಲ ಇಂಕೊಂದು ಕಿಸ್ ಕರಿಯಲ್ಲ ಕೂಡ ಎನ್ನ ಮಧ್ಯೆ ಡಾಲ್ನ ಮಧ್ಯೆ ಡೀಲ್ಯಾಂಡ್ ಬಾವಿಡ ಪನ್ನು వచ్చి ಪಪ್ಪಡ ಪನ್ನು వచ్చి ಪಂಡ ಡೀಲ್ಯಾಂಡ್ ಅಲ್ಲ ಅವೇ ನನ್ನ ಫೇವ್ರೆಟ್ ಮೂಮೆಂಟ್ ಓಕೆ ಇದು ನಮ್ಮ ಮಾಮಿನ ತುಯ್ಯ ಅಂದೆ ಮಾಮಿಡ ಪತ್ತು ಪಾತಿರ್ಲೆ ಕೈ ಮಸ್ತ್ ಖುಷಿ ಹಪ್ಪುನು ಏ ರೇಣುಕಾ ನಂದು ಹಾಯ್ ಪಂತೀರ್ ಹಲೋ ನಿಂಗಪ್ಪ ಕುರಿ ಹಾಯ್ ಹೇಗಿದ್ಯಾ ಚೆನ್ನಾಗಿದ್ಯಾ ನಿರ್ಮಲನ್ ತಂಗಿ ಅಲ್ಲ ಹಾಂ ಚಹಾ ಕುಡ್ತೀಯಾ ಎಂತ ತಿಂಡಿ ಎಲ್ಲ ಇಜ್ಜಿರ್ತಲೆ ಬರ್ಪೇರು ಹಾಯ್ ಪನ್ಪೇರು ಪೋಪೇರು ನಿಮ್ಮ ಊರು ನಮ್ಮ ಊರು ಬೈಲೂರು ಉಡುಪಿ ನನಗೆ ತಿಂಡಿ ದೋಸೆ ಹೌದಾ ನನಗೆ ಚಪಾತಿ ಎಂಜೋಲ್ಲರ್ ಸಿಸಿ ಹುಷಾರುಲ್ಲ ಐರೆಂಜೋಲ್ಲರ ಸದ್ಯ ಒಂದೇ ಶೀತಾಯಿ ತಿಂಡಿ ಆಯಿತು ಅಕ್ಕ ನಿಮ್ಮದು ನಂದು ಸಹ ಆಯಿತು ನನಗೆ ಚಪಾತಿ ನಿಂಗೆಂತ ಸ್ಪೆಷಲ್ ಇವತ್ತು ವಿಚ್ ಕ್ಯಾಸ್ಟ್ ಕೊಂಕಣಿ ಹಸ್ಬೆಂಡ್ ಇಲ್ಲ ಶೆಟ್ಟಿ ದೋಸೆ ಹೌದಾ ನಿರ್ಮಲನ್ ಕಳಿಸಿದ್ಯಾ ಊರಿಗೆ ಬಂದಿದ್ದಾಳಲ್ಲ ನಿರ್ಮಲ ನಿನ್ನೆ ಬರ್ಡೇ ಇತ್ತಾ ನಿಂದ ಬರ್ತ್ಡೇ ಇದ್ದದ್ದು ರೇಣುಕಾ ನಂದು ಕೊಂಕಣಿನ ನೀವು ಹೌದು ಯಾನು ಕೊಂಕಣಿ ನಾನು ಕೊಂಕಣಿ ನನ್ನ ಹಸ್ಬೆಂಡ್ ಶೆಟ್ಟಿ ನಾವು ಇಂಟರ್ ಕ್ಯಾಸ್ಟ್ ಮ್ಯಾರೇಜ್ ದಾದ ಥಿಂಕ್ ಮಲ್ತೊಂದುಲ್ಲಾರು ಥಿಂಕ್ ಮಲ್ತೊಂದಿರ್ಚಿ ಯಾನು ಅಂದೇ ಅದು ತಿಕ್ಕೊಂಡ್ರೆ ಈರ್ನ ಅಮ್ಮನ ಇಲ್ಲಾಡ ಅಮ್ಮ ಒರ್ತಿಯೇ ಇಪ್ಪುನಿ ಇಚ್ಚಿ ಅಮ್ಮ ಅಕ್ಕನ ಇಲ್ಲಾಡಿಪ್ಪುನ ಅಕ್ಕ ಬಾವೇರು ಅಂಡ್ ಬಾಲೆ ಅಮ್ಮ 4 ಜನ ಇಪ್ಪುನ ಹೌದು ಹ್ಯಾಪಿ ಬರ್ಡೇ ಸಾರಿ ಲೇಟಾಗಿ ವಿಶ್ ಮಾಡಿದೆ ಓಕೆ ಅಕ್ಕ ಬಾಯ್ ನೆಕ್ಸ್ಟ್ ವೀಕ್ ವಾಂಟ್ ಟು ಸಿ ಯುವರ್ ಟಂಗ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯುವರ್ ಮೆಂಬರ್ಶಿಪ್ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದಿದ್ದಕ್ಕೆ ಧನ್ಯವಾದಗಳು ಇರಿಗೆ ಯೂಟ್ಯೂಬ್ ಅಶ್ವಿತಾ ಪೂಜಾರಿನ ಗುರ್ತ ಉಂಡೆ ಯೂಟ್ಯೂಬರಾರ ಹೆಂಗೆ ಗುರ್ತೈತಿ ತೂತು ಜನ ನಾನು ಸಹ ಕೊಂಕಣಿ ಹೌದಾ ಯಾವುದು RSP ಕೊಂಕಣಿಯ GSP ಕೊಂಕಣಿಯ
ಆಕೆಗೆ ಪೂರ ಬಂದಾತ. ಎಸ್ ಆರ್ನ ಮದಿಮೇನಿ ಇವ್ರನ್ನ ಅಶ್ವಿತ ಪೂಜಾರಿನ ಹಿಂಗೆ ಗೊತ್ತಿದ್ದೀರಂದ ಏಳು ಅಶ್ವಿತ ಪೂಜಾರಿ ಪನ್ಲೆ ಅನ್ನ ಮೆಗ್ಗಿ ಯೂಟ್ಯೂಬ್ ಮನ್ಪಿರತ್ತ ಸಿಕೆ ಕ್ರಿಯೇಷನ್ ಪಂದಾರ ಹಿಂಗೆ ಗೊತ್ತಿಜ್ಜಿ ಅನ್ನ ಅಶ್ವಿತ ಪೂಜಾರಿ ಅನ್ನ ವ್ಲಾಗ್ ತೂತುಜ್ಜಿ ಅನ್ನ ಹಾಯ್ ಎಂಚೊಲ್ಲರು ಯಾನ್ಲ ಯೂಟ್ಯೂಬರ್ ಸಪೋರ್ಟ್ ಮಾಡ್ಲಿ ಖಂಡಿತ ಮೋಡ ಅತ್ತೆ ಅಕ್ಕ ಇನಿ ಅಂದು ಮಸ್ತ್ ಒಡೆ ಹೋತಾರೆ ಮಾರೆ ಇದು ಕೊರ್ತು ಇತ್ತೆ ಬರ್ತಾರೆ ಟ್ಯಾಬ್ಲೆಟ್ ಪರಿಹಾರ ಇಚ್ಚಿ ಟ್ಯಾಬ್ಲೆಟ್ ನನ್ನ ಮೂಲ ಅಂಗಡಿ ಇಚ್ಚತ್ತ ಮಾಮಿಡ ಪನ್ಕಂದಿನೆ ಮದತ್ತೆ ಒಣ್ಣೆ ಇಂಕ ಜಗನ್ನಾಥ್ ಶೆಟ್ಟಿ ಅರ್ವದ ಗೊತ್ತುಚ್ಚಿ ಇಂಕೇರಂದ ಪಾಪ ಅಕ್ಕಗಿನಿ ಪಾತೆರಲ್ಲ ಆಪುಚ್ಚಿ ಬೇಗ ಹುಷಾರಾಲೆಕ್ಕ ಖಂಡಿತ ಹುಷಾರಾಪೇನ ಹಿಂಕಿನಿ ಹುಷಾರಾವುಡಿ ಇಂಕೆಲ್ಲ ಆ್ಯಂಕರಿಂಗ್ ಉಂಡು ಅಂಚದಿನಿ ಎಲ್ಲಿ ಹುಷಾರಾವುಡಿಂಗ್ ರಾತ್ರಿದುಲ ಹುಷಾರಾವುಡಿಂಗ್ ಜನೆಲ್ಲ ಏನೇನು ಅಪ್ಪಬೇಕು ಈರೆಲ್ಲ ಮಸ್ತ್ ಲಾಗ್ ತೂಪ ಇನ್ನು ನಾನು ಇನ್ನ ಮಸ್ತ್ ಲಾಗ್ ತೂಪರ್ ಇನ್ನು ಲಾಗ್ ತೂಪೆ ಪನ್ನನಾ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ತಗೊಂಡು ಸಪೋರ್ಟ್ ಮಾಡ್ತೀನಿ ಓಕೆನಾ ನಿಕ್ಲಿಗೆಲ್ಲ ಒಂಜಿ ಮಸ್ತ್ ಖುಷಿ ಆಯ್ನ ಲಾಗ್ ಬರ್ಕೊಂಡು ಗೆಸ್ ಮಲ್ಪ್ಲೆ ಓ ಒಂದು ತುಕ ಎಂಕ್ ಖುಷಿತ ವಿಷಯ ನಿಕ್ಲಿಗೆ ಏನನ ಗೊತ್ತು ಸಿಂಕ್ ಎಲ್ಲ ಪಾಡ್ವೆ ಎಲ್ಲೇನೇ ತೂಲೆ ಅತ್ತು ಸಿಸ್ ಕರೆಕ್ಟ್ ಓದುಲೆ ಈರಿಯನ್ನ ಮಾತಾ ಲಾಗ್ ತೂಪರ ಏನ ಈರ್ ಬ್ಲಾಗ್ ಮಲ್ಪುವರ ಈರ್ ಎರ್ನ ಮಸ್ತ್ ಲಾಗ್ ತೂಪರು ಅಂದ ಓಕೆ ಓಕೆ ಅಂಚನಾ ಯಾನ್ ಲಾಗ್ ಏರ್ನ ಜಾಸ್ತಿ ತೂಪೆ ಬಂಡ ಸ್ಯಾಮ್ ಸಮೀರ್ನ ಲಾಗ್ ತೂಪೆ ಆ್ಯಂಡ್ ವರುಣ ಆರಾಧ್ಯ ಅಗಲ್ನ ತೂಪೆ ಒಂದು ಮಧುಗೌಡ ನಿಖಿಲ್ ನಿಶಾ ಮೊಗಲ್ನ ಪೂರ ಡೈಲಿ ತೂಪನ ಲಾಗ್ಸ್ ಯಾನ ಬೊಕ್ಕ ಅನುಪಮ ಗೌಡನ ತೂಪೆ ಧನುಶ್ರೀನೆಲ್ಲ ತೂಪೆ ಕೆಲವರ ಧನುಶ್ರೀಲ ಇಷ್ಟ ಆಪುಜಿ ತೂಪೆ ಬೊಕ್ಕ ವರ್ಷ ಕವಿನ ತೂಪೆ ದಿಶಾ ಪೂಜಾರಿ ಹಾರ್ಟ್ ಕರ ಕೊಡ್ತಾರೆ ಓಕೆ ಬಾಯ್ ಸಿಸ್ ಎಂಕ್ ಬೇಲೆ ಉಂಡು ಇನ್ನ ಜೋಕುಲ್ ತೂಪೇರಾ ಇನ್ನ ವಿಡಿಯೋ ಏರ್ನ ಜೋಕುಲು ಎನ್ನ ಜೋಕುಲ್ ತೂಪೇರಿ ಇನ್ನ ವಿಡಿಯೋ ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ಸಜೆಸ್ಟ್ ಎನಿ ಹೇರ್ ಗ್ರೋವಿಂಗ್ ಟಿಪ್ಸ್ ಲಾಗ್ ಮಂತ್ ಪಾಡ್ವೆ ಓಕೆನಾ ಲಾಗ್ ಮಂತದ ಪಾಡ್ವೆ ನಿಕ್ಲೇಕ್ ಈರ ಎರ್ನ ಲಾಗ್ ಮಸ್ತ್ ತೂಪರ್ ಸಿಸ್ ಓಕೆ ಅಮ್ ಪಂಡೆ ಆಯ್ತಾ ಈಗ ರೈಟ್ ಇತ್ತೆ ಕರೆಕ್ಟ್ ಮೆಸೇಜ್ ಮಂತಾರ ಐಟ್ ಒಂಚೂರು ಕನ್ಫ್ಯೂಸನ್ ನಿಂಗೆ ತುಳುಟು ಸಿಸ್ ತುಳುಟಾ ಡಾಲಿ ಲಾಗರ್ನ ತೂಪೆ ಬೊಕ್ಕ ಸಿ ಕೆ ಕ್ರಿಯೇಷನ್ ಪಾಪದ ಪುಣ್ಯ ನೋಡ್ತಿಲ್ಲಲತ ಅಲ್ನ ತೂಪೆ ಬೊಕ್ಕ ಏರ್ನಲ್ಲಿ ದೇರ್ನ ತೂಪು ಚೆಂಕ್ ಇಷ್ಟ ಆಪುಚೋಕ ಇನ್ನ ಹೇರ್ ಕೇರ್ ರೋಟೀನ್ ಪನ್ಲೆ ಎನ್ನ ಹೇರ್ ಕೇರ್ ರೋಟೀನ್ ಎನ್ನ ಹೇರ್ ಕೇರ್ದ ಬಗ್ಗೆ ಕೇನುಂಚಿ ಎನ್ನ ಹೇರ್ ಕೇರ್ ನಾನು ಪ್ರೊಟೆಕ್ಷನ್ ಜಾಸ್ತಿ ಮಲ್ಪುಜಂದ ಆಲ ಮಲ್ಪುಜಿ ನಿಕ್ಲೆಗ್ ಒಂಜಿ ಹೇರ್ ಒಂದು ಹೇರ್ ಲಾಸ್ ಆರ್ ಬಲ್ಲಿಯಿಂದ ನಿಕ್ಕೊಂದು ಒಂಜಿ ಟಿಪ್ಸ್ ಕೊರ್ಪೆ ನಿಕ್ಲೆಗ್ ಡೈರೆಕ್ಟ್ ಶ್ಯಾಂಪು ನೇಪಲ ಮಂಡೆಗೆ ಪಟ್ರ ಬಲ್ಲಿ ಒಂಜಿ ಸಮಾಕಿ ಒಂದು ಮಲ್ಪಡೆ ಡೈರೆಕ್ಟ್ ಶ್ಯಾಂಪು ನೇಪಾಲ ಮಂಡೆ ಪಡೋಚ್ಚಿ ಒಂಚೂರು ನೀರಿಗೆ ಶ್ಯಾಂಪು ಮಿಕ್ಸ್ ಮಾಡ್ತದೆ ಬೊಕ್ಕ ಮಂಡೆಗೆ ಅಪ್ಲೈ ಮಲ್ಪಲೆ ಆ್ಯಂಡ್ ಎನ್ನ ಪ್ರಕಾರ ಉಂಡಾತ ಒವ್ವೇ ಶ್ಯಾಂಪು ಉಂಡಾತ ಪೂರಾ ಕೆಮಿಕಲ್ ಶ್ಯಾಂಪು ಓಲ ಎಡ್ಡೆಂದತ್ತು ಐಕ್ಯಾನ್ ಶ್ಯಾಂಪೂನಿ ಯೂಸ್ ಮಲ್ಪುಜಿ ಸತ್ಯ ಯಾನ್ ನನಗೆ ಇಲ್ಲಾಡ್ ಬತ್ತು ತೋಲೆ ಶ್ಯಾಂಪು ಯಾನ್ ಯೂಸ್ ಮಲ್ಪುಜಿ ಎಂಕ ಓ ಶ್ಯಾಂಪುದ ಬಗ್ಗೆ ಎಂಕ ಆಪುನ್ಲ ಇಚ್ಚಿ ನಾನು ದುಮ್ಮುಡು ಬೊಕ್ಕಲು ಯೂಸೇ ಮಲ್ಪುಜಿ ಶ್ಯಾಂಪು ಜಾಸ್ತಿ ಪಂಡ ಪಾಡೋಡೆ ಅಂದಿತ್ತೇನೆ ಮಸ್ತ್ ಎಣ್ಣೆ ಪಾಡ್ದ ಸಾಬೂನು ಅಪ್ಲೈ ಮಲ್ಪುವೆ ಅವಲವು ಒಂದು ಕಡಲೆ ಹಿಟ್ಟದ ಶ್ಯಾಂಪು ಬರ್ಪುಂಡತ್ತ ಅವು ಮಾತ್ರ ಯೂಸ್ ಮಲ್ಪು ಬೊಕ್ಕ ಲೋಕಲ್ ಪುರೆ ಮಂಡಿಗೆ ಪಾಡುಚ್ಚಿ
ಬೊಕ್ಕ ಮಂಡೆಗ್ ಮೀಯೊಡುಂದಾಂಡ ಬೆಚ್ಚ ಬೆಚ್ಚ ನೀರು ಏಪಲ ಮೀಯರ ಬಲ್ಲಿ ಅವು ಹೇರ್ ಲಾಸ್ ಕಾರಣ ಆಪುಂಡು. ಮಂಡೆಗ್ ಬೊಕ್ಕ ಮೋನೆಗುಂಡತ ಏಪೆ ನೀರು ಅಪ್ಲೈ ಮಲ್ಪುಡು ಬಾಡಿ ಗಂಡ ಮೆಲ್ಲ ಇಜ್ಜಿ ಮೋನೆ ಎಂಕ್ಲೆಗ್ ಇಂಚ ಬೇಗ ನಮ್ಮ ಪ್ರಾಯ ಲೆಕ್ಕ ತೋಜುನು ಬೊಕ್ಕ ಅಜ್ಜಿನ ಲೆಕ್ಕ ಇಂಚ ಇಂಚ ಹಾಪುಂಡು ನೆರಿ ನೆರಿ ಕಟ್ಟು ನಾವು ಕಾರಣದಾದ ಪಂಡ ಬೆಚ್ಚ ಬೆಚ್ಚ ನೀರು ಮೋನೆ ಪಾಡ್ರ ಬಲ್ಲಿ ಚಪ್ಪೆ ನೀರೇ ಪಡು ಮೋನೆಗೆ ಏಪಲ ಹೇರ್ಗ್ಲ ಅದು ಓಕೆನಾ. ನೆಕ್ಸ್ಟ್ ಅಣ್ಣ ಆರಾಮದಾರೆ ನನಗೆ ಬರಲ್ಲ ನಿಮ್ಮ ಭಾಷೆ. ಅಣ್ಣ ಆರಾಮಾಗಿದ್ದಾರೆ. ಇರ್ನ ಅಮ್ಮ ಓಲುಲ್ಲೇರು ಎನ್ನ ಅಮ್ಮ ಅಕ್ಕನಿಲ್ಲಾಡುಲ್ಲೇರು ಕಾರ್ಲಾಡು. ಸೆಡ್ ಹಾಯ್ ಹಲೋ ವನಿತಾ. ಮಾಮಿ ಏಪ ಬರ್ಪೇರು ಇರ್ನ ಮಾಮಿ ಅಪ್ಪ ಮಧ್ಯಾಹ್ನ ಬಯ್ಯಾವು. ಜ್ಯೋತಿ ಕುಲಾಲ್ ಹಾಯ್ ಹಲೋ. ಅಪ್ಪಗ ದಾಸವಾಳದ ಆ್ಯಂಡ್ ಅವೇನು ಪೂರ ಮಂಡೆಗೆ ಅಪ್ಲೈ ಮಂತೊಂದಿಪ್ಪುಲೆ ಕರಿಬೇವುದ ಎಣ್ಣೆ ದಾಸವಾಳದ ಎಣ್ಣೆ ಅವೇನು ಪೂರ ಮಿಕ್ಸ್ ಮಂತದ್ದು ಪಾಡ್ಲೆ ಅವು ಪೂರ ನ್ಯಾಚುರಲ್ ಗೊತ್ತಂಡ ಇವು ದಾಲ ನಮಕ್ ಲಾಸ್ ಆಪುಜಿ. ಅವೇನು ಬಿಡ್ದು ಅಂಗಡಿ ಆತಾತ್ 180 ರೂಪಾಯಿ 200 ರೂಪಾಯಿ ಅವು ಪೂರ ಪೊಕ್ಕಡೆ ಪನ್ಪೈ ಈ ಒರಿಯ ಗಾಂಡಲ ಮಲ್ತದ್ದು ಯೂಸ್ ಆತನೊಂದು ಉಂಡ ಇತ್ತನ ಪನ್ಲೆ ತುಕ ಪಕ್ಕಡೆ ಪಾತ್ರೆಗೆ ಮಾತ್ರ. ಅಕ್ಕ ಕರಾವಳಿ ನಾಡಿಡು ಅರ್ಪಿತ ಕೊಂದರುಲ್ಲೇರು ಆ್ಯಂಕರ್ ಅಂದ್ ಆರು ಆಫೀಸ್ ಡೇ ಪಂಡ ಒರಿಯೊರಿಗೆ ಒಂದೊಂದು ಟಾಪಿಕ್ ಉಂಡು. ಒಂಜಿ ಧಾರ್ಮಿಕ ಕ್ಷೇತ್ರ ಬೇತೆ ಸಾಹಿತ್ಯ ಕ್ಷೇತ್ರ ಬೇತೆ ಅಂಚೆ ಬೇತೆ ಬೇತೆ ಕ್ಷೇತ್ರ ಆ್ಯಂಕರಿಂಗ್ ಬೇತೆ ಬೇತೆ ಕುಲುಲ್ಲೇರು. ಆರು ಅರ್ಪಿತ ಕೊಂದರ್ ಪನ್ಪುನಾರು ಐಡ್ದು ಮಾಸ್ಟರ್ ಡಿಗ್ರಿ ಮಲ್ದಿರಾರು ಐಟ್ ಎಕ್ಸ್ಪರ್ಟ್ ಉಳ್ಳೇರು. ಎಂಕುಲ ಆತ್ಪುರ ಮಂದಿಜ ನಮಗೆ ಅಲ್ಲಿ ಡಿಗ್ರಿ ಮಲ್ದಿಲ್ಲ ನಮ್ಮ ಆತ ಪೋಪನೇ ಹೆಚ್ಚಿ ಐಟ್ ಅರ್ಪಿತ ಕುಂದರಿಗೆ ಗುರ್ತದಾರ ಆಲ್ಮೋಸ್ಟ್ಲಿ ಮಾಸ್ಟರ್ ಡಿಗ್ರಿ ಪುರ ಮಲ್ದಿರ ಇಟ್ಟು ಕಲ್ದಿರಾರು ಆಳ್ಬಸಡಿ ಹೆಂಗೆ ಕೊಡ್ತೇನೆ ಟಾಪಿಕ್ ಏನು ಬಂಡ ಔಟ್ಸೈಡ್ ಹೋದು ಫನ್ನಿ ಎಂಟರ್ಟೈನ್ಮೆಂಟ್ ವಿಡಿಯೋ ಮಲ್ಪರೆಗೆ ಜನಕ್ಲೆ ಪೋದಿತ್ತೆ ನಮಗೆ ಕ್ವಶನ್ಗೆ ಏನು ಬಾತಾ ಜನಕ್ಲೆ ಕ್ವಶನ್ಗೆ ಏನಾಗಕ್ಲೆಗ್ ಇದು ಎಕ್ಸಾಂಪಲ್ ಅದು ಕೆಲವು ಜೋಕ್ಲೆಗ್ ಮಾತ್ರ ಇತನ ಪ್ರಧಾನಿ ಯಾರು ಬಂದು ಗೊತ್ತಿಪ್ಪುಜಿ ಅಂಚ ಪೂರ ಇತ್ತನ ಕ್ವಶನ್ಸ್ ಮತ್ತು ಜೋಕ್ಲೆ ಕನ್ಫ್ಯೂಸ್ ಆಯ್ಲಕ್ಕ ಕೇನು ಅವು ಮತ್ತು ಎಂಕೊರ್ನ ಟಾಪಿಕ್ ಸೊ ಅವು ಎಲ್ಲ ಮಲ್ಪರ ಪೋನ್ನುಲ್ಲ ಹಿಂಗೆ ಮತ್ತೆಲ್ಲ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಯಾನ್ ಪೋಪುನ ಪ್ಲೇಸ್ ಓಡ್ ಪಂಡ ಯಾನೆ ಎಂಕೆ ಪಂಡೇರ ನಿಕ್ಕು ಇರಿಗೆ ಓಲ್ ಬೋರ್ಡ್ ಪ್ಲೇಸ್ಗೆ ತೊಂದೆ ಬಂದ ಐಕ್ ಯಾನ್ಗೆ ತೊನ್ನೆ ಪ್ಲೇಸ್ ಓಲ್ ಪಂಡ MPM ಫಸ್ಟ್ ಗ್ರೇಡ್ ಕಾಲೇಜ್ ಕಾರ್ಕಳ ಯಾನ್ ಕಲ್ದಿನ ಶಾಲೆಡಿ ಯಾನ್ಗೆ ತೊನ್ನ. ನೆಕ್ಸ್ಟು ಪುಚ್ಚೆ ಉಂಡು ಚೈದನ್ ವಿತ್ತು ಉಪ್ಪದರ ಕೊರ್ದಾಣತ್ತ ಅನ್ಪೂಜೆ ಇದ್ದಲ್ಲ. ನೆಕ್ಸ್ಟ್ ನಿವೇದಿತಾ ಕೆ ದೇವಡಿಗ ಹಾಯ್ ಸಿಸ್ ಎಂಚೊಲ್ಲರು ಹುಷಾರುಲ್ಲ ಈರೆಂಚೊಲ್ಲರು ಆಲ್ ದಿ ಬೆಸ್ಟ್ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್. ದಾದಾಪನ್ ಗೊತ್ತಿಚ್ಚು ನರ್ವಸ್ ಆಪೆ ನಾನು ಪೊಡಿಗೆ ಔಟ್ಸೈಡ್ ಪೂರ ಇತ್ನಾಟ ಮಲ್ದಿಜೆ ಲಾಗ್ ಮಲ್ಪರನೇ ಹಂಚಿಂಚಿದು ಉಪ್ಪೆ ಬಟ್ ಸಾರು ಇರು ಲಾಗರತ್ತ ಮಾರ ಇಡಿಗೆ ದಾದ ಪೋಡಿಗೆ ಇರು ಮಲ್ಪು ವರತ್ತ ಅಂತ ಅದನ್ನ ಎಂಕೆ ಕೊಡ್ತಾರೆ ಟಾಪಿಕ್ ಸೊ ಎಂಕೆ ಪೋಡಿಗೆ ಎಲ್ಲೆ ಲಾಗ್ ಮಲ್ಪುವರ ಎಲ್ಲೆ ಲಾಗ್ ಮಲ್ಪರ ಏರುಲ್ಲೇರು ಪಂದೆ ತೂಕ ಟ್ರೈ ಮಲ್ಪ ಏರಂಡಲ ಇತ್ತಂಡ ಈಚೆನ ಮೈತಿದ್ದಿಲ್ಲ ಸೊಪ್ಪು ಅಲ್ಲಿಗೆ ರಜೆ ಇತ್ತಂಡ ಅಲ್ಲಡ ವೀಡಿಯೋ ಮಲ್ಪರ ಪನ್ಪೆ ಸೊ ಪೂರ ವೀಡಿಯೋ ಮಾಡ್ತೇನೆ ನಿಂಗೊಲು ಚಾನಲ್ಗೆ ಹೋದು ತೂವಡು ಫುಲ್ ವೀಡಿಯೋ ಅಂಡ ಗಮ್ಮತ್ ಹಾಪುಣದ ಅನ್ಸದ. ಮೊಬೈಲ್ ಯೂಸ್ ಮಲ್ಪುನ ಎನ್ನ ಮೋಟೋ 50 Edge Pro ವಾಚಿಂಗ್ ಫ್ರಮ್ UK ಥ್ಯಾಂಕ್ ಯು ಸೋ ಮಚ್. ಸಂಧ್ಯಾ ನಾಯ್ಕ್ ಹಾಯ್ ಸೀಸ್ ಹೆಲೋ ವರ್ಕ್ ಇತ್ತಂಡ ಅಂಚ ಲೈವ್ಗೆ ಲೇಟ್ ಬತ್ತೀನಿ ಮಸ್ತ್ ಖುಷಿ ಆಂಡ್ ಇರ್ ಜಾಬ್ ಸೇರ್ದಿನ ಆಲ್ ದಿ ಬೆಸ್ಟ್ ಸೀಸ್ ಎಡ್ಡಾವಡಿರಿಗೆ ಥ್ಯಾಂಕ್ ಯು ಸೋ ಮಚ್ ನಿವೇದಿತಾ. ಇಂಗೂ ಕೂಡ ಮೆಡಿಕಲ್ ಇರ್ತಲೆ ತೊಂದಲೆ ಬಲೆ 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 ಬಂದ ನಾನು ಆ ತಮ್ಮ ಸರ ಮಂತೊಂದು ಸುಮ್ಮನೆ ಅಮ್ಮ ಸರ ಮಂತೆ ಬೊಕ್ಕರು ಕೂಡ ನೆಲೆತ್ತೇನೆ ನಾನು ಮಸ್ತ್ ಅಮ್ಮ ಸರ ಮಂತ್ವಿರು ಇರ್ ಬರ್ಪಾರ ಎಂಕ ಮೀಟಿಂಗ್ ಇತ್ತು ಮೊರಣಿ ಸಂಡೆ ಇರ್ ಬರ್ಪಾರ ಇಜ್ಜಿನ ಪನ್ಲೆ ಅಂಕುಲ್ ಬೇತೆ ತೂಪ ಅಂಚಪುರ ಪನ್ಪೇರೆ ಇಂಕೊಬ್ರ ಹಾರ್ಶ್ ಎಂಕ್ ಇಷ್ಟ ಐಕ್ಯಾನ ಇರಗೆ ತೂವರೆತ್ತನ ಬೇತೆ ತೂಲೆ ಬಂಡೆ ಅಡ್ ಬುಕ್ಕಾಗ್ಲಿಗೆ ಅಲ್ಲಿ ಬರ್ಪುಚಂಡಲ್ಲ ಅಂದ್ರೆ 2-3 ತಿಂಗಳು ಆಪು ಬಂಡೋಲ್ಗೆ ಅಂಚದಿದೆ ಕೂಡ ಬ್ಯಾಕ್ ಎಂಕಿಲೆ ತೊಂದಲೆ ಬಲೆ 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 ತೂಡಿತೆ ಎಲ್ಲ ಪೊದೀನ ತೂಡು ಇಲ್ಲಡ್ ಕುಲ್ದು ಬಂದು ಬೇಜಾರು
ಮಸ್ತ್ ಬೇಲೆ ಅಂಡ ಇನ್ನ ಮಸ್ತ್ ಬೇಲೆ ಅಂಡ ಇನ್ನ ಬೇಲೆ ಆದು ಬತ್ತದು ಕುದಿನ್ನೆಟೆ ಚಪಾತಿ ಮಂತದು ಕೈಟ್ ಮಂತದು ಚಾ ಮೇರೆಗೆ ಹೊರ ಕಾಡ ಪುಡ್ ಮಟ್ಟ ಇಂಕ ನೆಮ್ಮದಿ ಮೇರೆ ಕಾಡ ಪುಡ್ದಾಯಪ್ಪ ನೆಮ್ಮದಿ ಆಪುಂಡು ಇಂಕ ఒక ప్యాంట్ ಉಂಡು ಎನ್ನ ಬ್ಯಾಗ್ ಉಂಡು ಎನ್ನ ಶರ್ಟ್ ಉಂಡು ಎನ್ನ ಬರ್ಚನೆ ಉಂಡು ಎನ್ನ ಎಣ್ಣೆ ಉಂಡು ಒಂದುವೇ ಅರ್ನ ದಿನೋಲ ಇನ್ನ ಹಸ್ಬೆಂಡ್ ಒಳ್ಳೆರು ಎನ್ನ ಹಸ್ಬೆಂಡ್ ಬೇಲೆ ಪೋತೇರು ವಯಸ್ಗೇನು ಜಕ್ಕ ಹುಷಾರುಲ್ಲ ರತ್ತೆ ಕೋಲ್ಡ್ ಆತುಂಡೆ ಅಂದ್ ಕೋಲ್ಡ್ ಆತಂದ ಮಸ್ತ್ ವಸಂತಿಯಲ್ ಹಾಯ್ ಸೀಸ್ ಹೆಲೋ ದಾನೆ ಅಮ್ಮ ಸರಿ ರೇಗ್ ಸರಿ ಓದುಲೆ ಮಸ್ತ್ ಅತ್ತು ಮಾತ ಪನ್ನಿ ಅಕ್ಕಮ್ಮ ಎಂಕ್ ಯಾನ್ ಮಸ್ತ್ ಈಟ್ ದೋಡುಲ್ಲೆತಲೆ ಮಾತ ಬೇಲೆ ಆಂಡ್ ಅಕ್ಕಿದ್ನ ಅನ್ನೊಂದು ಗೊತ್ತಾನಿರ್ತದೆ ಉದಾಸೀನಾಪುಣ ಓದು ಗೊತ್ತಾ ಉದಾಸೀನಂದ ಆತೈತು ಮಂಡೆ ದಿಕ್ಕ ಶೆರ್ತೊಂದು ನೆಂಕ್ ರಾಧಿಕಾ ರಾಧು ಹಾಯ್ ಅಕ್ಕ ಹಲೋ ಸೆಡ್ ಹಾಯ್ ಹಲೋ ವಸಂತಿ ಎಂಚೋಲ್ಲಾರ ನಾನು ಹುಷಾರುಲ್ಲ ಈರೆಂಚೋಲ್ಲಾರ ಟ್ಯಾಬ್ಲೆಟ್ಗೆ ತೊಂದರ ಇಚ್ಚಿ ಎಂಕ್ಲಿಗೆ ಅಂಗಡಿ ದೂರ ತೆಂಕೋಡೆ ಕನ್ನ ನೆನಪೇಜ್ ಎಂಕ ತಿರ್ತೀಜಿ ಕೋಡೆ ಇನ್ನಿ ಕೋಡೆ ನೈಟ್ ಮಸ್ತ್ ಜೋರು ಇತ್ತನ್ ಮೇರಿಗ್ಲ ನಿದ್ರೆ ಅನ್ಪರ್ ಬುಡ್ಜಿ ಮೇರ್ ಕಾಡಿ ಚೆಪ್ಪು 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 ಅರ್ಥ ಆಯ್ತದ ಪುಚ್ಚೆ ಗೈಸು ಲಕ್ ಏನನ್ನು ಪಾಡು ಏತು ಸರಿ ಪಾಡ್ನ ಇಕ್ಕೆ ಹಿಂಗೆ ಸಾಕು ಬಿಡಿದು 3 ಗಂಟೆಲ ಅಕ್ಕೌಂಡು 4 ಗಂಟೆಲ ಅಕ್ಕೌಂಡು 5 ಗಂಟೆಲ ಅಕ್ಕೌಂಡು 6 ಗಂಟೆಲ ಅಕ್ಕೌಂಡು ಪುಚ್ಚೆರ್ದು ನೆಮ್ಮದಿ ನಿದ್ರೆ ಜಿಂಕ್ ತಿಂಡಿ ಅಂಡೆ ಎನ್ನ ಅಂಡೆ ಇನ್ನ ಅಂಡೆ ಅಕ್ಕ ಇನ್ನ ಲವ್ ಸ್ಟೋರಿ ಕೇನ್ಗ ಮಸ್ತ್ ಬೇಜಾರಂಡ್ ಅಂದೆ ಈ ರೀತಿ ನಾನು ಎನ್ನ ಲವ್ ಸ್ಟೋರಿ ಸಂಜನಾ ಕೇರ್ಲೆಸ್ ಮಲ್ಪೂರ್ಚಿ ಅಣ್ಣಡ ಮಾತ್ರ ಬತ್ತಾರ ಪಂತೆ ಬೈಯಡು ಬತ್ತಾರ ಪೇರು ತೆಲಿಕೆದ ಬೊಳ್ಳಿ ಒಲ್ಲೆರು ತೆಲಿಕೆದ ಬೊಳ್ಳಿ ಬತ್ತೇರು ನಿಗಲು ಇತ್ತಿಜಾರು ಬತ್ತು ಬೋದ್ಲಾಂಡ ಬೆಚ್ಚ ನೀರು ಪರ್ಲೇಕ ಅವೇ ಓಕೆ ಇದಾನೆ ಬೇಲೆ ಉಂಡ ಪೊಪ್ಪುನು ಬರ್ಪುನು ನಿರೀಕ್ಷಾ ನೀಚು ಅಣ್ಣೆ ಇಚ್ಚಿರ ಅಣ್ಣೆ ಬೇಲೆ ಪೋತೇರು ಚಾಲೆಂಜ್ ವೀಡಿಯೋಲ ಮಲ್ಪರ ಒಂದಿಚ್ಚಿ ಒರಿಲ ಇಲ್ಲಡಿ ಇಜ್ಜರಿ ಅಂದಾದ ಮನ್ಪಿನ ಹಾಟ್ ವಾಟರ್ ಪರ್ಲೆ ಜಾಸ್ತಿ ಇಂಕದಾನೆ ಕನ್ನಡ ಮಂಜಿ ಹಾಪುಂಡು ಐಸ್ ಚೂರು ರಿಲೀಫ್ ಹಾಪುಂಡು ಓಕೆ ಈರ್ನ ಯಾನ ಮೊರಣಿಯೇ ತುಯ್ನಿ ವಿಡಿಯೋಸ್ ಮಾತ ಅಂದೆ ನಿರೀಕ್ಷಾ ನೀಚು ದಾದೆ ಜಾಬ್ ಅಣ್ಣಗೆ ವೆಲ್ಡಿಂಗ್ ಪೋಪೆ ಇರುತ್ತೆ ಸದ್ಯಕ್ಕೆ ವೆಲ್ಡಿಂಗ್ ಪೋಂದಿಲ್ಲೇರು ಹಾಯಕ್ಕ ಹುಷಾರಿಜ್ಜ ಇಜ್ಜಿ ಕೋಲ್ಡ್ ಆತನ ಎಂಕ್ ಉರುವಾಪುಂಡ ಅಂದು ಉರುವಾಪುಂಡು ನೀನು ಖಾಲಿ ಕೂತೊಂದು ಮೊಬೈಲ್ ಹೊತ್ತನು ಮುಂದೆ ಪೊಕ್ಕ ಟಿವಿ ತುಪ್ಪುನು ಎತ್ತನ ಬೇಲೆ ಪುರ ಮಲ್ಪುನು ಯಾನಿನಿ ಚಪಾತಿ ಮತ್ತು ಮಸ್ತ್ ಮಂತದ ಇಂಕ ವೇಸ್ ಹಾಕೊಂಡು ಸುಮಾರು ಪುರ್ತು ಉಂಟುದು ಮಂತೇನ ಅವು ಸುಸ್ತ ಕಾರ್ ಪುರ ಬಚ್ಚುಂಡು ಲೈಕ್ ಮಾಮಿ ಉಪ್ಪು ಪಾರ್ದು ಪೋತೇರಿತ್ತನ ನಾವೇನು ಕಮ್ಮಿ ನೋಡ್ಬೋದು ಸಂಡೆಲ ಬೇಲೆ ಬೊಕ್ಕ ಬರ್ಸದಪ್ಪಗ ಮಂಗ ಅಪ್ಪುಣತ ಬರ್ಸಗರಿಗೆ ಬೇಲೆ ಪೂಜಿ ಬೊಕ್ಕ ನಮ್ಮ ಈನ ಮಲ್ಪುಂಡು ಬಲ್ಲೆ ನೋಡತ್ತ ಅಕ್ಕ ಶಿರ್ಲಾಲ್ಡು ನಿತಿನ್ನ ಮದ್ಮೆಗೂ ಪೋದಿತ್ತಾರೆ ಇಚ್ಚಿ ಎಂಕ್ಲೆಗೆ ಇನ್ವೈಟ್ ಮಂದಿಚ್ಚೇರು ಗೊತ್ತು ನೆಂಕ್ 2 ಜನಲ ಗುರ್ತದಗುಲಿ ನಿಕ್ಕಿತಲ ಗುರ್ತದಾರಿ ಇಂಕಲ್ಲ ಸೀನಿಯರ್ ಸೂಪರ್ ಸೀನಿಯರ್ ಆರು ಅಣ್ಣೆಲ ಗುರ್ತ ಉಂಡು ಎಂಕಲ್ಲ ಇಂಚಿ ಪೋನಿತ್ತೆ ಪಿಗ್ಮಿ ಕಲೆಕ್ಷನ್ ಪುರ ಮಂತೊಂದಿತ್ತೆ ಮಸ್ತ್ ಗುರ್ತೆ ನಮ್ಮನ ಫ್ರೆಂಡ್ ನಮಗೆ ಇಂಕ್ಲೆಗೆ ಇನ್ವೈಟ್ ಮಲ್ದಿಚ್ಚೇರು ನಮ್ಮ ದೂರ ಉಲ್ಲಾಟ ಅಂಚ ಇದಕ್ಕೆ ಏಜ್ ಇರ್ಸಿಸ್ ಇಂಕ್ 23 ಮಾ ಇಲ್ಲಾಡು ಕುಕ್ಕಿಜ್ಜಕ್ಕ ಸುಮಾರು ಆಲ್ಮೋಸ್ಟ್ ಕುಕ್ಕು ಪೋಂಡು ಪಂಡ ಕೊನೋಯರು ಇಲ್ಲದಕ್ಕೂ ಬತ್ತಿತ್ತೇರತ್ತ ಕೊಂದೇರು ಬೊಕ್ಕ ಕೆಲವು ಬರಿತಿಲ್ಲದಕ್ಕೂ ಚಿಂಚಿದಕ್ಕೂ ಪುರ ಕೊಂದೇರು ಸುಮಾರು ಬೊಕ್ಕ ನಲ್ಲಗೆಲ್ಲ ಉಂಟು ಇಲ್ಲದಕ್ಕಲ್ಲ ಒಟ್ಟು 3 ಜನ ಅಕ್ಕ ಮೆಗ್ಗಿನ ಒಳ್ಳೆಯರು ಅಂಚದು ಒರಿ ಬತ್ತು ಮರಣಿ ಪಸು ಹೋಗ್ತೇರು ಬೊಕ್ಕೊರ್ತಿ ಬರೋಂಡಿಗೆ ಅರಿಗೋಸ್ಕರ ಆದೀತೇರು
ಓಕೆ ಬಾಯ್ ಅಕ್ಕ, ಚೂರು ವರ್ಕೊಂಡು ಕೇರ್ಲೆಸ್ ಮಲ್ಪೊಚ್ಚಿ ಟ್ಯಾಬ್ಲೆಟ್ಗೆ ತೊಂಡ್ಲೆ ಪ್ಲೀಸ್. ಕೇರ್ ಮಾಡ್ತಿಲ್ಲ ಹೆಲ್ತನ ಈರು ಸ್ಮೈಲ್ ಮಾಡ್ತೊಂದು ಇದ್ದಡನೇ ಖುಷಿ. ಓಕೆ ಮಾ, ಸರಿ ಗೆತ್ತೊಂಬ. ಥ್ಯಾಂಕ್ ಯು ಸೋ ಮಚ್ ಈರ್ನ ಮೋಖಿಗ್. ನೆಕ್ಸ್ಟ್ ಈರ್ನ ಮೈತೇರಿ ಇಚ್ಚಿರ ಉಳ್ಳೆರು ಮಸ್ತ್ ಪೊರ್ತು ಮುಳಿತ್ತಲು ಇತ್ತೆ ಪೋಯಿನಾಲ್ ಯಾಲ ಇತ್ತೆ ಪೋಪುನಾಲೆ. ಓ ಇದು ಬೇಗ ಲೈವ್ ಬೈತಾರೆ ಅಂದು ಪೋಸ್ಟ್ ತಗೊಂಡು ಪೋಸ್ಟ್ ತೇಜಂಡ ಬಂಗಾಪು ಇದು ಏಪಲ ಯಾನ್ ಲೈವ್ ಮುಗ್ಗಿನಾಗನೇ ಬರ್ತಾರೆ. ಯಾನ್ ಸುಮಾರು 1 ಗಂಟೆ ಲೈವ್ ಹೊಡಿತಿದ್ದೆ ನಾನು. 11 ಗಂಟೆ ಅಂದದ ಸುಮಾರು 1 ಗಂಟೆ ಅಂದು 1 ಗಂಟೆ ಹಿಡಿದಿಲ್ಲ ನಾನು ಕಾಲ್ ಬೈದನು ಸುಮಾರು ಎಂಕ್ ಅಟೆಂಡ್ ಮಾಡಿಕೊಡು ಅಂಚದು. ಗುಡ್ ಮಾರ್ನಿಂಗ್, ಗುಡ್ ಮಾರ್ನಿಂಗ್. ಸರಿ ಯಾನ ಬೊಕ್ಕಲೆ ಓದ್ತೀರ. ಹಲೋ ಸಿಸ್ಟರ್, ಎಂಚೊಲ್ಲಾರು ಹುಷಾರುಲ್ಲಮ್ಮ. ಎಲ್ಲ ಲೈವ್ ಎಣ್ಣು ಮಲ್ಪನ ಬರ್ಪಾರ 6 AM ಆಯ್ನತೆ ಜಸ್ಟ್ ಲಕ್ಕಿನ. ಓಹೋ ಅಂಚನೆ ನಮಕ್ 11 ಗಂಟೆ ಅಂಡ್ ಸ್ಮೈಲಿಗೂ ಇನಿ ರಜೆ ಆತೆ ಅಕ್ಕ. ಸ್ಮೈಲಿಗೆ ಇನಿ ರಜೆ ಆತ ತಲೆ ಈಗ ಹುಷಾರಿದ್ದಾಯೇ? ಹೆಂಗೆ ಹುಷಾರಿಜ್ಜಿ ಶೀತ ತೆಲಿಕೆದ ಬೊಳ್ಳಿನ ಮಸ್ತ್ ಕೇಂಡೆ ಬಲ್ಲೆ ಹುಷಾರಿಜ್ಜತೆ. ಲೈವ್ ಯಾವ ಅಕ್ಕ ರೆಸ್ಟ್ ಮಲ್ಪ್ಲೆ ಬಾಯ್, ಟೇಕ್ ಕೇರ್. ಓಕೆ ಲೈವ್ ಹೆಣ್ಣು ಮಲ್ಪುನ್ ನನ್ನ ಯಾನು ಜಾಸ್ತಿ ಪತ್ತರ ಶಂಕುಲ ಲೈಕ್ ಕೊರ್ಲೆ ಮಾತೆಲ್ಲ ಒಂದು ಸರಿ ತುಕ ಬರ್ಸೆ ಉಂಡೆ ಅಲ್ಪ ಇಚ್ಚಿ ಮೋಡ. ಸೆಡ್ ಹಾಯ್ ಪುಟ್ಟೇಗೌಡ್ರು, ಹಲೋ. ಲೈಕ್ ಮಾಡಿ, ಎಲ್ಲರೂ ಕೂಡ ಲೈಕ್ ಮಾಡಿ. ಅಶೋಕಾಚಾರ್ಯರು ಮಿಸ್ ಆಗ್ತೀರು. ಇಟ್ಸ್ ಓಕೆ ಪಾಪ ಕ್ಲಿಗ್ಲಾಗ ಬೇಲೆ ಪುಂಡು ಸುಮಾರು. ಕೆಲವು ಜನ ಲೈವ್ ಮುಗಿಬುಕ್ಕ ತೂಪರ್ ನಿಕ್ಲಿಗ್ಲ. ಥ್ಯಾಂಕ್ ಯು ಸೋ ಮಚ್. ರೆಕಾರ್ಡಿಂಗ್ಸ್ ತೂಪರ್ ಕೆಲವು ಜನ, ಥ್ಯಾಂಕ್ ಯು. ಸೊ ಎಲ್ಲ ಒಂಜಿ ಎಡ್ಡದ ಲಾಗ್ ಬರ್ಪುಂಡು, ಖುಷಿತ್ತ ವಿಷಯದ ಲಾಗ್ ಮಿಸ್ ಮಾಡಿ ಬಂದಿರ್ತದೆ. ಓಕೆನಾ? ಈ ಲೈವ್ ನಾನು ಇದಕ್ಕೆ ಎಂಡ್ ಮಾಡ್ತಾರೆ. ಬಾಯ್. ಕೊರಿಯರ ಮಾತೆಲ್ಲ ಸರಿ, ನಾನು ರೆಸ್ಟ್ ಮಾಡ್ಪ. ಓಕೆನಾ? ಬಾಯ್.